भगवते वासुदेवाय। ओम ॐ नमो नमो भगवते भगवते वासुदेवाय। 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 ओम भगवते वासुदेवाय। ओम नमो ॐ नमो भगवते भगवते वासुदेवाय। वासुदेवाय। ओम भगवते वासुदेवाय। ओम नमो ॐ नमो भगवते भगवते वासुदेवाय। वासुदेवाय। ओम भगवते वासुदेवाय। ओम ॐ नमो नमो भगवते भगवते वासुदेवाय। वासुदेवाय। नारायण नारायणं नारायणं नमस्कृत्य नमस्कृत्य नरं चैव नरं नरं चैव चैव नरोत्तमं नरोत्तमम् देवीं सरस्वतीं व्यासं देवीं देवीं सरस्वतीं सरस्वतीं व्यासं ततो जयमुदीरये। ततो ततो जयमुदीरये। जयमुदीरये। हरे कृष्ण प्रभु। नष्टप्रायेषु भद्रेषु नष्टप्रायेषु नष्टप्रायेषु भद्रेषु भद्रेषु नित्यं भागवत सेवा नित्यं नित्यं भागवत भागवतसेवया सेवया भगवति तमा श्लोके भगवति भगवति उत्तमश्लोके तमश्लोके भक्ति भक्तिर्भवति भक्तिर्भवति नैके। नैके। हरे हरे कृष्ण प्रभु कृष्ण जी। प्रभु जी। हरे हरे कृष्ण कृष्ण प्रभु जी। हरे हरे कृष्ण। ಕೃಷ್ಣ ಮಾತೆರೆಗ್ಲ ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಗೊತ್ತನಂಚಿನ ಮಾತ ಭಗವದ್ಭಕ್ತರೆಗ್ಲ ಹರೇ ಕೃಷ್ಣವೇ ಅಂಚನಮ ನಿತ್ಯಾನಂದ ಪ್ರಭುನ ಪ್ರಾರ್ಥನೆ ಮಂತದು ಇನ್ನಿತ ಕ್ಲಾಸನ್ನು ಸ್ಟಾರ್ಟ್ ಮನ್ಪುಗದಾಯ ಪಂಡ ನಿತ್ಯಾನಂದರ್ನ ಬಲರಾಮ್ಜಿನ ಕೃಪೆ ಇಜ್ಜಿಂದ ನಮ್ಮ ಆಧ್ಯಾತ್ಮಿಕ ಜೀವನಡು ದುಂಬು ಪೋಯರ್ಲ ಅಪ್ಪುಜಿ ದೇವರನ್ನು ಪ್ರಾಪ್ತಿ ಮನ್ಪೆರ್ಲ ಅಪ್ಪುಜಿ ದೇವರನ್ನ ಸಾಕ್ಷಾತ್ಕಾರ ಅಪ್ಪುಜಿ ಅದೇ ಕೃಷ್ಣ ಬುಕ್ ಓದೊಂದುಲ್ಲಾರ ಅದೇ ಐಟು ಉಂಡು ಪ್ರಭುಪಾದ್ ಪನ್ಪೆರು ಸ್ಪಷ್ಟಂ ಅಂಚದ ಉಪನಿಷತ್ತೆ ಪನ್ಪುನು ನಾಯಂ ಆತ್ಮಬಲಹೀನೇನ ಲಭ್ಯ ಮುಂಡಕ್ಕ ಉಪನಿಷತ್ತು ಪನ್ಪೇರು ಅಂಚದು ಪಂಡ ದೇವರನ್ನು ಸೇರೋಣ ಅವಡಿಗೆ ಅದೇ ತರದ ಆಧ್ಯಾತ್ಮಿಕ ಸಾಕ್ಷಾತ್ಕಾರ ಅವಡಿಗೆ ನಿತ್ಯಾನಂದ ಪ್ರಭು ಪಂಡ ಬಲರಾಮ್ಜಿನ ಕೃಪೆ ಇಜ್ಜಂದೆ ನಮಕ್ ಸಾಧ್ಯ ಇಜ್ಜಿ ಅವೇ ಸ್ಪಷ್ಟವಾದ ಶಾಸ್ತ್ರನೇ ಪನ್ಪುನವೇ ಅಂಚದ ನಮ್ಮ ಆರೇನು ಪ್ರಾರ್ಥನೆ ಮಂತಂಚಾದ ಆರ್ನ ಕೃಪೆ ಇತ್ತನೇ ನಮಗದಾದ ಈ ಚೈತನ್ಯ ಚರಿತಾಮೃತ ಅರ್ಥ ಪಣ ಶಾಸ್ತ್ರವೇ ಆರ್ನ ಕೃಪೆ ಗೋಡಂಚದ ನಮ್ಮ ಈ ಪ್ರಾರ್ಥನೆ ಮಂತ್ ಈ ಪ್ರಾರ್ಥನೆ ಮಾತೆಲ್ಲ ಕಲ್ತದಿ ಒಡವೆ ಅವಾಗ ಭಗವಂತನ ಕೃಪೆ ತಿಕ್ಕು ನಮಸ್ತೆ ಪ್ರೇಮಾನಂದಾಯ ನಿತ್ಯಾನಂದಾಯ ರೂಪಿಣೆ ಭಕ್ತಿ ಪ್ರದಾಯ ದೇವಾಯ ಗೌರಚಂದ್ರಾಯ ತೇ ನಮಃ ನಮಸ್ತೆ ಪ್ರೇಮಾನಂದಾಯ ಅದೇ ನಮಕ್ ಪ್ರೇಮ ಬೊಕ್ಕ ಆನಂದದ ಸ್ವರೂಪಾದಿಪುನ ಇರೆಗ್ ನಮಸ್ಕಾರ ಅಂಚನೆ ನಿತ್ಯಾನಂದಾಯ ರೂಪಿಣೆ ಅವೇ ನಿತ್ಯಾನಂದ ಶಬ್ದದ ಅರ್ಥ ಮಾತೆರೆಗ್ಲ ಗೊತ್ತುಕೊಡವೆ ನಿತ್ಯ ಪ್ಲಸ್ ಆನಂದ ಪಂಡ ಶಾಶ್ವತವಾದ ಪಂಡ ಯಾಪಲ ಅಂಜ ನಮ್ಮ ಮಿತ್ ಏರ್ನ ಮಿತ್ ನಿತ್ಯಾನಂದ ಪ್ರಭುನ ಕೃಪೆ ಅಪ್ಪನಿಗೆ ಆಕಲಿ ಯಾಪಲ ಲೈಫ್ ಖುಷಿ ಆದುಪ್ಪರಿಗೆ ನಿತ್ಯ ಆನಂದ ಅವೇ ನಿತ್ಯಲ ಆನಂದ ಉಪ್ಪೇರು ಅಕ್ಕಳ ಜೀವನ ಬೇಜಾರು ತುಯರ್ನೆ ತಿಕ್ಕುಚಿ ಐಟ ಅರ್ಥವಂತಂಡು ಅಕ್ಲಿಗೆ ನಿತ್ಯಾನಂದ ಪ್ರಭು ಬಲರಾಮ್ಜಿನ ಕೃಪೆ ಆತನ ಅವೇ ಪನ್ಪುನ ಪುದರ್ದ ರೂಪನ ಧಾರಿಸೈನ ಇರೆಗ ವಂದನೆ ಭಕ್ತಿ ಪ್ರದಾಯ ದೇವಾಯ ಅದೇ ನಾವು ಭಕ್ತಿ ಕೊರ್ಪಣೆ ಪಂಡ ದೇವರನ ಶುದ್ಧ ಭಕ್ತಿ ಉಂಡತೆ ಮಾತೆರೆಗ್ಲ ಬರ್ಪೂಜಿ ಅವೇ
ಅವು ಭಾರಿ ದುರ್ಲಭ ಅಂತ ಪನ್ಪೇರು. ಭಾಗವತಡೆ ಉಂಟು ಅಂಚನೆ ರೂಪ ಗೋಸ್ವಾಮಿ ಅರ್ನ ಗ್ರಂಥ ಆಯ್ನ ಭಕ್ತಿ ರಸಾಮೃತ ಸಿಂಧುಡ್ಲು ಸ್ಪಷ್ಟವಾದ ಪನ್ಪೇರು. ಅವೇ ಶುದ್ಧ ಭಕ್ತಿ ಬತ್ತನೆಗೆ ಅಕಡ ಕೆಲವು ಲಕ್ಷಣ ತೋಜಿದ್ ಬರ್ಪುನಿಗೆ. ಅವೇ ಅಂಚದ ಭಕ್ತಿ ಪ್ರದಾಯ ದೇವಾಯ, ಶುದ್ಧ ಭಕ್ತಿನ ಕರುಣಿಸವನ ದೇವರೇ. ಗೌರಚಂದ್ರಾಯ ತೇ ನಮಃ. ಗೌರಚಂದ್ರ ಪಂಡ ಚೈತನ್ಯ ಮಹಾಪ್ರಭುಲೆ ಅತ್ಯಂತ ಪ್ರಿಯ ಆಯ್ನಾರ. ಅದೇ ಭಗವಂತಗ ಮಸ್ತ್ ಪ್ರಿಯ ಆಯ್ನಾರ. ಭಗವಂತನೇ ಅವತಾರ. ಅದೇ ಭಗವಂತನ ಅವತಾರಲ ಭಗವಂತನ ಸೇವೆ ಮನ್ಪು. ಅವೇ ಶೇಷ ನಿತ್ಯಾನಂದ ಪ್ರಭು ಏರು ಅದೇ ನಾಗರ ಪಂಚಮಿ. ಅದೇ ನಮಗೆ ಗೊತ್ತಿದ್ಜಿ ಅದೇ ನಾಗರ ಪಂಚಮಿ ಪೂಜೆ ಅನ್ಪು. ಅದೇ ಏರೆಗೆ ಅವೇ ಅಂಚದ ಅರ್ನ ಕೃಪೆ ಅವಳು. ಅವೇ ಅರ್ನ ಕೃಪೆ ಅವನೇ ನಮ್ಮ ಜೀವನಡು ಮಿತ್ತು ಬರ್ಪಣ ಪಂಡ ಈ ಮಂತ್ರನ ನಮ್ಮ ಕಲ್ತದಿಯೋಡು ಪಠನ ಮನ್ಪೋಡು ಬಾರಿ ಎಡ್ಡೆ ದಾಯಪಂಡ. ಈ ನಿತ್ಯಾನಂದ ಪ್ರಭು ಇಲ್ಲಿರತ್ತೆ ಹೆಚ್ಚಿನಾಗ್ಲೇ ಗೊತ್ತು. ಇನ್ನು ಭಾರಿ ರಹಸ್ಯವಾದ ವಿಷಯ. ನಿತ್ಯಾನಂದ ಪ್ರಭು ಏರು, ಚೈತನ್ಯ ಮಹಾಪ್ರಭು ಏರು ಪಂಡಂದು ಹೆಚ್ಚಿನಾಗ್ಲೇ ಗೊತ್ತು. ಇನ್ನು ಭಾರಿ ರಹಸ್ಯವಾದ ವಿಷಯ ಅಂಚದ ಈ ನಿತ್ಯಾನಂದ ಪ್ರಭು ಸಾಕ್ಷಾತ್ ಬಲರಾಮನ ಅವತಾರ. ಶೇಷ ಲಕ್ಷ್ಮಣ ತ್ರೇತಾಯುಗಟ್ಟು ಲಕ್ಷ್ಮಣ ಆದ ಬತ್ತಿತ್ತೇರು, ದ್ವಾಪರ ಯುಗಟ್ಟು ಬಲರಾಮ್ಜಿ, ಅಂಚೆನೈತೆ ಕಲಿಯುಗಟ್ಟು 500 ವರ್ಷಗದುಂಡು ನಿತ್ಯಾನಂದ ಪ್ರಭು. ಅವೇ ಎಲ್ಲ ನಮ್ಮ ಮಾಯಾಪುರ ಪೋಂಡ ಅಡೆ ಪೋಯರೋಲ್ಲ ಏಕಚಕ್ರ ಧಾಮ್. ಅವೇ ಪಂಡ ಓ ಜಾಗೆ ಪಂಡ ಮಹಾಭಾರತದ ಟೈಮುದು ಭೀಮ ಬಕಾಸುರನ್ ಕೆರ್ಪರತೆ ಅವು ಜಾಗೆ. ಅವೇ ಅಲ್ವ ಪೂರ ಅಲ್ಪ ಹಿಸ್ಟ್ರಿ ಪೂರ ಬರೀತಾರೆ ನಾವು ಪೋಂಡತ್ತು ಏರ್ತಿಕ್ಕು. ಅಂಚದ ಚೈತನ್ಯ ಮಹಾಪ್ರಭುನ ಅಂಚದಿಂದರು ಬಲರಾಮ್ಜಿನ ಅವತಾರ ನಿತ್ಯಾನಂದ ಪ್ರಭು. ಅಂಚದ ಆರು ಮಸ್ತ್ ಕೃಪಾಲು. ಅದೇ ನಮ್ಮ ಜಗಯ ಮದೈನ ಕಥೆ ತೂಪ ನಿತ್ಯಾನಂದ ಪ್ರಭು ಎತ್ತು ಕೃಪಾಲು ಪಂಡದು. ಅಂಚದ ಆರು ಚೈತನ್ಯ ಮಹಾಪ್ರಭುನ ಸಂಕೀರ್ತನ ಚಲವಲಿಡು ಮೈನ್ ಸ್ತಂಭಾರ್ ಬೇಸ್ ಫೌಂಡೇಶನ್ ಆರು. ಅಂಚದ ಈ ಮಂತ್ರನ ಪಠಿಸವನ್ ಹೇಳ್ದತೆ ಕೆಲವರಿಗೆ ಅವು ಡೈಲಿ ಪ್ರಭುಜಿ ಇದೇನೇ ಪಂಪವಿರತ್ತೆ. ದಾಯಿಂದ ಕಾರಣ ಉಂಡವೆ ನಾವು ಕಲ್ತಿದ್ದೀವಿ ಅದೇ ಪಣ ಕಲಿಯುಗದಕ್ಲೆ ಮೆಮೊರಿ ಪವರ್ ಭಾರಿ ಕಮ್ಮಿ. ಅದೇ ಮಂದ ಸುಮಂದ ಮತೆಯೋ ಇತ್ತು ಕೇಂಡಲ ಕುಡಕೆ ಅನ್ನಗ ಗೊತ್ತೇ ಪೂಜೆ. ಅವೇ ಅದಕ್ಕೋಸ್ಕರ ಈ ಮಂತ್ರ ನಮ್ಮ ಪಠಿಸವನ್ ಹಿಡ್ದು ನಮಕ್ ಆಧ್ಯಾತ್ಮಿಕ ಬಲ ತಿಕ್ಕೊಂಡು ಬೊಕ್ಕ ಅಜ್ಞಾನದ ಕತ್ತಲೆ ದೂರ ಆಪುಂಡು. ಅದೇ ದುಃಖಗ ಮೂಲ ಕಾರಣ ಅಜ್ಞಾನದ ಕತ್ತಲೆನೆ ನಮಗ ದೂರ ಆದ ಬಿಡ್ಪುಂಡು. ಬೊಕ್ಕ ನಿತ್ಯಾನಂದ ಪ್ರಭುನ ಕೃಪೆ ಇಜ್ಜಂದೆ ಶ್ರೀ ಚೈತನ್ಯ ಮಹಾಪ್ರಭುನ ಇಜಿನ ರಾಧಾ ಕೃಷ್ಣನ ಭಕ್ತಿ ಪಡೆಯುವನ ಅಸಾಧ್ಯ ಪಂಡದು ನಮಗ ಶಾಸ್ತ್ರನೇ ಸ್ಪಷ್ಟವಾದ ತಿರಿಪವನವೇ. ನಮ್ಮ ಶ್ರೀ ಚೈತನ್ಯ ಚರಿತಾಮೃತ ಪಣಂದು ಮಸ್ತ್ ಹೈ ಲೆವೆಲ್ದ. ಅವೇ ಸಾಮಾನ್ಯ ಜನಕ್ಲೆಗೆ ಅರ್ಥನೇ ಅಪ್ಪು ಜಾಂಡ ನಮಕಿತೆ ಒಂದು ಕಷ್ಟ ಉಂಡು. ನಮ್ಮ ಕಷ್ಟ ಇಜ್ಜಿನ ಪನ್ಪೂಜ ಕ್ಲಾಸ್ ಮನ್ಪನ ಸುರುಕೆ ಪನ್ಪ ತತ್ವಜ್ಞಾನನೇ. ಅವೇ ಭಗವದ್ಗೀತೆ ಭಾಗವತಂ ಚೈತನ್ಯ ಚರಿತಾಮೃತ ಆತ್ ಸುಲಭಡ ಅರ್ಥ ಪೂಜ ಅನ್ನ ನಮ್ಮ ಎಡ್ಡೆ ಭಕ್ತರ್ನ ಸಂಗಡ್ ಬತ್ತಂಡ ಶ್ರದ್ಧೆ ಕೊರ್ದು ಕೇಂಡ ನಮಗ ವಿಷಯ ಅರ್ಥ ಆಪು. ಭಕ್ತಿಡು ಉಂಡತೆ ಶಾಸ್ತ್ರ ಅರ್ಥ ಮಂತುನರ ಪಾಂಡಿತ್ಯ ಬೋಡುಂದು ಇಜ್ಜಿ. ಅವೇ ನಮ್ಮ ಮಲ್ಲ ಸಂಸ್ಕೃತದ ಸ್ಕಾಲರ್ ಆವಡುಂದು ಇಜ್ಜಿ. ದೇವರ ಉಲ್ಪಲ ಪನ್ಪುಜರು ಪಂಡಿತ ಮಾಮಭಿಜಾನಾತಿ ಭಗವದ್ಗೀತಡ್ ಇಜ್ಜಿ. ಅದೇ ಭಗವದ್ಗೀತಾರ ದಾವೆ ಪಂತೇರು ಏರು ಜಾನಾತಿ ಪಂತೇರು ಪಂಡಿತ ಮಾಮಭಿ ಜಾನಾತಿ ಮುಂದೆ ಒಲ್ಪಲ್ನ ಇರಲ್ನ ಓದ್ದಾರೆ. ಪಂಡಿತರು ಮಾತ್ರ ಏನಂತ ತೆರಿಯುನೆ ಒಲ್ಲನುಂಡೆ ಭಗವದ್ಗೀತಾಡು ಇಜ್ಜತೆ ದಾದ ಪಂತೇರು ಕೃಷ್ಣ ಭಗವಂತ ಭಗವದ್ಗೀತಾಡು ಭಕ್ತ್ಯಾ ಮಾಮಭಿಜಾನಾತಿ. ಅತೆ ಭಕ್ತರು ಮಾತ್ರ ಏನನ್ನು ತೆರಿಯುವನೆರ ಸಾಧ್ಯ. ಅವೇ ಇದನ್ನ ನಮ್ಮ ಅರ್ಥ ಮಂತು ನೋಡವೆ. ಅಂಜದ ಶಾಸ್ತ್ರ ಅರ್ಥ ನೆಟ್ಟುಲ ಚೈತನ್ಯ ಚರಿತಾಮೃತಡೆ ಪನ್ಪೇರಿ ಭಾಗವತ ಮಾತ ಉಂಡತೆ ಐತ ಮಹಾತ್ಮೆ ಪನ್ನಗ ನ ಬುದ್ಧ್ಯ ನ ಚ ಟೀಕಯ ಭಕ್ತ್ಯಾ ಭಾಗವತಂ ಗ್ರಾಹ್ಯಂ. ಭಕ್ತಿರ್ದು ಮಾತ್ರ ಅವೇ ಶಾಸ್ತ್ರ ಅವೇ
ಭಕ್ತಿ ಇರು ಶ್ರವಣ ಮನ್ಪೇರು ಅಧ್ಯಯನ ಮನ್ಪೇರು ಸಮರ್ಪಣಾ ಭಾವ ಅದೇ ವಿನಮ್ರಪಣ ವಿನಯ ಏಡ ಉಂಡು ಅಂಚಿನಕ್ಲೆಗೆ ವಿದ್ಯೆ ಬರ್ಪಣಿಗೆ ಅದೇ ವಿನಯ ಇತ್ತಿನಕ್ಲೆಗೆ ವಿದ್ಯೆ ಬರ್ಪಣೆ ನಿಜವಾಯಿನ ವಿದ್ಯೆ ಎತ್ತಿನಕ್ಲೆಗೆ ವಿನಯ ಬರ್ಪಣೆ ಅಡ್ಲ ಇಂಟರ್ಲಿಂಕ್ ಅವು ಅವೇ ಇದೇ ನಮ್ಮ ಅರ್ಥವಂತ ನೋಡು ಅಂಚದ ನಮ್ಮ ಎತ್ತು ಶ್ರದ್ಧಾ ಭಕ್ತಿ ಇಡ್ಕೇನು ಆತ್ ವಿಷಯ ಅರ್ಥ ಆಪುನ್ ನಮಕ್ ನಮ್ಮ ಅಂತಃಕರಣ ಶುದ್ಧ ಆಪುಣ್ ಅವೇ ನಮಕ್ ಎತ್ತು ಖುಷಿ ತಿಕ್ಕುಣು ಭಕ್ತಿ ಮನ್ಪುನೇಟ್ ದೇವರ ಅಂಚದ ಈ ಚೈತನ್ಯ ಚರಿತಾಮೃತ ಮಲ್ಲ ಗ್ರಂಥ ಅವೇ ನೆಟ್ಟು ಅಜಿಪ್ಪತ್ರೆಡ್ಡ ಅಧ್ಯಾಯ ಉಂಡವೆ ಅಂಚ 3 ವಿಭಾಗ ಉಂಡು ಮಾತೆರೆಗಳ ಮುಲ್ಪ ತೋಜುಂಡು ಆದಿಲೀಲ ಮಧ್ಯಲೀಲ ಅಂತ್ಯಲೀಲ ಆದಿಲೀಲಡ್ 17 ಅಧ್ಯಾಯ ಅಂಚದು 7 ಅಧ್ಯಾಯದ ಸಮ್ಮರಿತ ನಮ್ಮ ತೂವೊಂದುಲ್ಲ ಅದೇ ಆಲ್ಮೋಸ್ಟ್ 4 ಅಧ್ಯಾಯ ಕಂಪ್ಲೀಟ್ ಮಂತ ಟೇಬಲ್ ಮಾತ ಮಂತನವೆ ಪಂಡ ಈತಾನ ಅರ್ಥ ಅವಡು ಮಾತೆರೆಗಳತೆ ಚೈತನ್ಯ ಚರಿತಾಮೃತ ಕ್ಲಾಸ್ಗೆ ಒಂದು ಕೆಲವು ವಿಷಯ ರಿಪೀಟ್ ಮನ್ಪು ಈತಾನ ಗೊತ್ತಾವಡು ಈಜಿಂದ ಭಾರಿ ಕಷ್ಟ ಅದೇ ಅಂಚಾಯರ ಬಲ್ಲಿ ನಮ್ಮ ಪನ್ಪೆ ಅಪ್ಪಲ್ ಅದೇ ರಾತ್ರಿ ಇಡೀ ರಾಮಾಯಣ ಕೇಂಡರಿಗೆ ಕಾಂಡೆ ರಾಮಗ ಸೀತೆ ದಾವಡನ್ನು ಗೊತ್ತಿಚ್ಚಿ ಅದೇ ಇಂಚಿನ ಅದೇ ರಾಮಗ ಸೀತೆ ದಾದಾವಡು ಗೊತ್ತಿಚ್ಚಿ ಅಂಚಾಯರ ಬಲ್ಲಿಯವೆ ಅದಕ್ಕೋಸ್ಕರ ಪನ್ಪುನೆ ಮಧ್ಯಲೀಲಡ್ ಮಲ್ಲ ಸೆಕ್ಷನ್ ಮಧ್ಯಲೀಲ ಇಟ್ಟು 25 ಅಧ್ಯಾಯ ಉಂಡು ಬೊಕ್ಕ ಅಂತ್ಯಲೀಲಡ್ ಇರುವ ಅಧ್ಯಾಯ ಅವೇ ಅಂಚದ ಈ ಚೈತನ್ಯ ಮಹಾಪ್ರಭು ನಮಕ್ ಈಸಿ ಆದ ಕಲಿಯುಗಡಿಂಚ ಭಕ್ತಿ ಮನ್ಪುಡು ಪಣಿದು ಕೊಡ್ತೇವೆ ಅವೇ ಚೈತನ್ಯ ಮಹಾಪ್ರಭು ಮಸ್ತ್ ಕೃಪಾಲು ಅದೇ ನಮ್ಮ ಐತೆ ಭಜನೆ ದರ್ಶನಾರ್ಥಿ ಭಜನೆ ಅಪ್ಪು ಶ್ರೀಕೃಷ್ಣ ಚೈತನ್ಯ ಜಗತ್ ಸಂಸಾರೆ ಪತಿತ ಪವನ ಹೇತು ತವ ಅವತಾರ ಪಂಡ ಚೈತನ್ಯ ಮಹಾಪ್ರಭುನ ಇತ್ತು ಗ್ಲೋರಿಫಿಕೇಶನ್ ಉಂಡು ಭಜನೆ ಇಡು ದಾಸೇರ್ ಪಂಡದ ಕೊರ್ಪೆ ನಮಕ್ ದಯ ಎನ್ನಮಿತ್ತು ದಯ ತೋಜಲೆ ಚೈತನ್ಯ ಭಗವಂತ ಅಂಚದು ಈರ್ನಾತ್ ಮಲ್ಲ ದಯೆ ತೋಜವನಾರು ಈ ಸಂಸಾರಡ್ ಏರುಳ್ಳೇರು ತುಮಾ ಬಿನ ಕೇ ದಯಾಲು ಜಗತ್ತು ಸಂಸಾರೇ ಈರ್ನೇರ್ದು ಜಾಸ್ತಿ ದಯೆ ತೋಜವನಕ್ಲಿ ಈ ಸಂಸಾರಡ್ ಏರುಳ್ಳೇರು ತುಮಾ ಬಿನ ಕೇ ದಯಾಲು ಜಗತ್ತು ಸಂಸಾರೇ ಪತಿತ ಪಾವನ ಹೇತು ತವ ಅವತಾರ ಇಂಕ್ಲು ಪೂರ ಪತಿತರು ತಿರ್ತು ಬೋರ್ನಕ್ಲು ಗುಂಡಿಡು ಬೋರ್ನಕ್ಲು ಅಂಚಿನಕ್ಲು ದೇರ್ಪುರಿ ಇರ್ಬೈದಾರ್ ಐಕೀರ್ನ ಅವತಾರ ಆತನಂದವೇ ಚೈತನ್ಯ ಮಹಾಪ್ರಭು ಮಸ್ತ್ ಕೃಪಾಲು ಅಂಚತುಲೆ ಈ ಚೈತನ್ಯ ಚರಿತಾಮೃತ ನಮ್ಮ ಅವೇನೇ ಕಲ್ಪನವೇ ಒಂದು PhD ಮಸ್ತುಂದು ಅಣ್ಣ ಭಕ್ತಿಡು ಅರ್ಥವಂತಲ್ ನಮಕವೇ ಚೈತನ್ಯ ಮಹಾಪ್ರಭು ಸಾಕ್ಷಾತ್ ಕೃಷ್ಣ ನಿತ್ಯಾನಂದ ಪ್ರಭು ಬಲರಾಮ್ಜಿ ಅದ್ವೈತಾಚಾರ್ಯರು ಮಹಾವಿಷ್ಣು ಬೊಕ್ಕ ಸದಾಶಿವನ ಅವತಾರ ಗದಾಧರ್ ಪಂಡಿತ್ ರಾಧಾರಾಣಿ ಬೊಕ್ಕ ಲಲಿತಾ ಸಖಿನ ಅವತಾರ ಶ್ರೀವಾಸ್ ಠಾಕೂರ್ ನಾರದ್ ಮುನಿ ಅವೇ ನಮ್ಮ ಡೈಲಿ ಮಂತ್ರ ಪನ್ಪತೆ ಐನು ಅದೇ ಭಗವಂತನೇ ಭಕ್ತರ್ನ ಸಂಗಡ್ ಬತ್ತದ ನಮಕ್ ಭಕ್ತಿ ಎಂಚ ಮನ್ಪುಡು ಕಲ್ಪಾವನೆ ಅಂಚದ ಮುಲ್ಪ ಒಂಜಿ ಶ್ಲೋಕ ಪಾಡ್ದಂಡು ಆ್ಯಕ್ಚುಲಿ ಮಧ್ಯಲಿ ಇಲ್ಲಾರ್ದು ಎಂಕೋಡೆ ಪಂಡಿತ್ಯ ಮಾತಿರೆಗ್ಲತೆ ಅಂಚದ್ದು ಪಂಡ ನಮ್ಮ ಡೈಲಿ ಈ ಹರಿನಾಮನ ಜಪಿಸೋಡವೆ ದೇವರನ ನಾಮಸ್ಮರಣೆ ಮನ್ಪುನೆಡ್ದು ಆ್ಯಕ್ಚುಲಿ ನಮ್ಮ ಮಾತೆರ್ದಲ ದೇವರನ ಪ್ರತಿ ಪ್ರೀತಿ ಉಂಡು ಪ್ರೀತಿ ಇಜ್ಜಿಂದು ಜೈನ್ ಚೈತನ್ಯ ಚರಿತಾಮೃತಡಿ ಈ ಶ್ಲೋಕಡ್ ಪನ್ಪೆರ್ತುಲೆ ನಿತ್ಯ ಸಿದ್ಧ ಕೃಷ್ಣ ಪ್ರೇಮ ಸಾಧ್ಯ ಕಭುನಾಯ ಶ್ರವಣಾದಿ ಶುದ್ಧ ಚಿತ್ತೆ ಕರದಯ ಕೃಷ್ಣನ ಮಿತ್ತದ ಶುದ್ಧವಾಯಿನ ಪ್ರೀತಿ ಜೀವಿಲೆನ ಹೃದಯಡ್ ಶಾಶ್ವತವಾದ ನೆಲೆಯಾದುಂಡು ಅವು ಬೇತವು ಮೂಲಾರ್ದಲ ತಿಕ್ಕುನತ್ತು ಅಯ್ನ ಕಾಸು ಕೊಡ್ದು ಐನ್ ಕೊಡ್ದು ಇದೇನು ಕೊಡ್ದು ಪರ್ಚೇಸ್ ಮನ್ಪರಪ್ಪ ಈಗ ದೇವರನ ಪ್ರೀತಿನ ಅವು ಯಾಪ ನಾವು ಪ್ರಾಪ್ತಿ ಆಪುಂಡು ಶ್ರವಣಾದಿ ಶುದ್ಧ ಚಿತ್ತ ಕರಯೇ ಉದಯ ನಮ್ಮ ಜಪರ್ದಲ ಅಂಚದು ಶ್ರವಣ ಪನಕ್ಕೇನು ಫಸ್ಟ್ ಶ್ರವಣ ಅವೇ ದೇವರನ ವಿಷಯಕ್ಕೆ ನೋಡು ಕೇನ್ ನಕ್ಲೆ ಜಪ ಮನ್ಪುನೆ ಕೇನ್ ಅನ್ನಕ್ಲಿಗ ಜಪ ಮನ್ಪುನೆ ಇಟ್ಟು ಆಸಕ್ತಿ ಬರ್ಪೂಜಿ ಫಸ್ಟ್ ದೇವರನ ವಿಷಯಕ್ಕೆ ನೋಡತೆ ಅಪ್ಪ ದೇವರನ ನಾಮ ಪನೆರೆ ನಮಕ್ ರುಚಿ ಬರ್ಪುನು ಅಂಚ ನಮ್ಮ ಹೃದಯ ದಾದಾಪುನು ಕೇನು ನೆಡ್ದಿಲ್ಲ ಜಪ ಮನ್ಪುನೆ ಇರ್ದಿಲ್ಲ ನಮ್ಮ ಹೃದಯ ಕ್ಲೀನ್ ಆಪುನು ಚೇತೋ ದರ್ಪಣ ಮಾರ್ಜನಂ ಅವೇ
ಅಂಚ ಕ್ಲೀನ್ ಆಂಡ ಆ ಪ್ರೀತಿ ಉಂಡತೆ ಅವು ಸಹಜವಾದೇ ಜಾಗೃತ ಆಪುಂಡು ಅವೇ ಅಂಚದ ಕೇನುನ ಮಸ್ತ್ ಇಂಪಾರ್ಟೆಂಟ್ ಏತ್ ಪಂಡ ಉಂಡತೆ ಭಾಗವತದ 2ನೇ ಸ್ಕಂದಡ್ಲ ಪನ್ಪೇರು ತುಲೆ ಒಂಜಿ ಶ್ಲೋಕ ಏನ್ ಪಾಡ್ನೆ ಇನಿ ಅವೇ ಏತ್ ಪೊರ್ಲುಡ್ ಪನ್ಪೇರು ತುಲೆ ಕೇನುನ ಏತ್ ಮಹತ್ವಪೂರ್ಣ ಅದೇ ನಮ್ಮ ಡೈಲಿ ಪನ್ಪ ಮಾತೆರ್ಲ ಕೇನೋಡು ಡೈಲಿ ಕ್ಲಾಸ್ ಬರೋಡು ದೇವರನ ವಿಷಯ ಕೇನೋಡು ಶಾಸ್ತ್ರದ ಕೇನೋಡತೆ ಪೂರ ನಮ್ಮ ಶಾಸ್ತ್ರದನ್ನೇ ಡಿಸ್ಕಷನ್ ಪಿದೈದ ಡಿಸ್ಕಷನ್ ಇಜ್ಜದೆ ಪಂಡ ಬಾಕಿದ ಡಿಸ್ಕಷನ್ ಮಂತು ದಾಲ ಪ್ರಯೋಜನ ಇಜ್ಜಿ ಅದೇ ಅಂಚತುಲೆ ಎತ್ತು ಪೋಲು ಪನ್ಪೇರು ಮುಲ್ಪ ಪ್ರವಿಷ್ಟ ಕರ್ಣರಂಧ್ರೇಣ ಸ್ವಾನಂ ಭಾವ ಸರೂಢಂ ಧುಮತಿ ಶಮಲಂ ಕೃಷ್ಣ ಸಲಿಲಸ್ಯಾಯತ ಶರತ್ ಪ್ರವಿಷ್ಟ ಕರ್ಣರಂಧ್ರೇಣ ಪಂಡ ಭಗವಾನ್ ಶ್ರೀಕೃಷ್ಣನ ಶಬ್ದಾವತಾರ ಪಂಡ ಈ ಭಾಗವತಂ ಇಂದು ಆತ್ಮ ಸಾಕ್ಷಾತ್ಕಾರ ಹೊಂದಿನ ಭಕ್ತನ ಹೃದಯನ ಪ್ರವೇಶ ಮನ್ಪುಣೆ ಭಾಗವತ ಇಂಚ ಪ್ರವೇಶ ಮನ್ಪುಣೆ ಕಿಬಿತ್ತ ಮೂಲಕವೇ ಪ್ರವಿಷ್ಟ ಕರ್ಣರಂಧ್ರೇನ ಕರ್ಣರಂಧ್ರ ಮಾತೆಲ್ಲಿ ಗೊತ್ತಾಪ ಅದೇ ಕರ್ಣ ಪಂಡ ಕಿವಿ ಅದೇ ರಂಧ್ರ ಪಂಡ ತೂತು ಅದೇ ಇಂಚ ಪ್ರವೇಶ ಮನ್ಪುಣಿಗೆ ಭಾಗವತ ಕಿಬಿತ್ತ ಮೂಲಕ ಪೋದಾದ ಮನ್ಪುಣಿಗೆ ಪಂಡ ದೇವರು ಕಿಬಿತ್ತ ಮೂಲಕ ನಮ್ಮ ಹೃದಯನ ಪ್ರವೇಶ ಮನ್ಪೇರಿಗೆ ಇದು ಪೊರ್ಲು ಪನ್ಪೇರ್ತುಲೆ ಒಂಜೊಂಜಿ ಶ್ಲೋಕ ಭಾಗವತಂದ ಎತ್ತು ಶ್ರೇಷ್ಠವಾಯಿನ ಅದೇ ಅಂಚದ ಆರ್ನ ಪ್ರೇಮ ಸಂಬಂಧಿ ಆಯ್ನ ಕಮಲಡು ಪ್ರತಿಷ್ಠಾಪಿತ ಆಪಿರೋ ನಮ್ಮ ಹೃದಯದ ಕಮಲಡು ಬತ್ತು ಕುಲ್ವೇರಿಗೆ ಅಂಚ ಬತ್ತು ದೇವರ ಬತ್ತು ಯಾಪ ಕುಲ್ಲೋರು ಉಂಡತೆ ಬೊಕ್ಕ ಎನ್ನಲೆ ನಮ್ಮ ನಾರೇ ದಾದ ಮನ್ಪೇರು ಉಲ ಇತ್ತನ ಅನರ್ಥ ಉಂಡತೆ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮತ್ಸರ ಇದನ್ನು ಪೂರ ಶುದ್ಧ ಮನ್ಪೇರು ನಮ್ಮಡ ಶಕ್ತಿ ಇಜ್ಜವೆ ಕೆಲವರು ಯಾನು ಶುದ್ಧಾಪಿ ಪಂಡಾಪಿ ಹೇಗೆ ಕನಕದಾಸರು ಭಜನೆ ಪನ್ಪೇರು ಕಾಮ ಕ್ರೋಧ ಬಿಡಿಸಿ ಎಣ್ಣ ನಾಮ ಜಿವ್ವೆಯೊಳಗೆ ಇರಿಸೋ ಶ್ರೀಮದಾನುಭಾವ ದಾಮೋದರ ಅದೇ ಅರ್ ಭಜನೆ ದೇವರ ಪ್ರಾರ್ಥನೆ ಭಗವಂತ ಎಂಡ ಶಕ್ತಿ ಇಜ್ಜಿ ಎನ್ನ ಕಾಮ ಕ್ರೋಧ ಅನರ್ಥ ನೀರೇ ದೆಪ್ಪೋಡು ಅಂಚ ದೇವೇರು ಬತ್ತದ ಕ್ಲೀನ್ ಮನ್ಪೇರಿಗೆ ಭಾರಿ ಪೊರ್ಲುಡು ಧುನೋತಿ ಶಮಲಂ ಕೃಷ್ಣ ಕ್ಲೀನ್ ಮನ್ಪೇರು ಅವೇ ದೇವರೇ ದೆಪ್ಪೇರು ಅವು ಪೋಡಿಗೆ ತುಲೆ ಒಂದು ವ್ಯಕ್ತಿಗೆ ಜೀವನಾಡು ಸುಖ ಬೋಂಡ ಅದೇ ಭಾಗವತ ಪನ್ಪುಂಡು ಭಗವದ್ಗೀತೆಲ್ಲ ಪನ್ಪುಂಡು ಭಗವದ್ಗೀತೆ ನಮ್ಮ 7ನೇ ಅಧ್ಯಾಯ ತುಂಡ ಭಗವಂತ ಪನ್ಪೇರು ಜೀವಿಲೆಗ್ ದಾಯ ದೇವರನ ಮಿತ್ತು ದೃಢವಾಯಿನ ಭಕ್ತಿ ಬರ್ಪೂಜೆ ಅಕಲ್ ದಾಯ ಜೀವನಾಡು ಸುಖವಾದ ಪೂಜೆರು ಇಚ್ಛಾ ದ್ವೇಷ ಸಮುತ್ತೇನ ದ್ವಂದ್ವ ಮೋಹೇನ ಭಾರತ ಇಚ್ಛೆ ಬೊಕ್ಕ ದ್ವೇಷ ಇದೇನು ಬುಡೋಡಿಗೆ ಇದೇನು ಬುಡನ್ನಕ್ಲೆಗುಂಡತೆ ದಾದವ್ ತಿಕ್ಕುಜಿ ಜೀವನಾಡು ಸುಖ ತಿಕ್ಕುಜಿ ಪನ್ಪೇರು ನೆಟ್ಟ ಕಪಿಲ ಭಗವಂತಲ ಪನ್ಪೇರು 3ನೇ ಸ್ಕಂದ ಭಾಗವತ ಮಾಡು ಇದು ನಮ್ಮ ಒಂದು ಲವೇ ವಿಷಯ ಸುಖ ತಿಕ್ಕೋಡ ಈ ದುರ್ಗುಣ ಮಾತ ನಮ್ಮ ಬುಡೋಡು ಅಪಗ ಜೀವನ ಭಾರಿ ನೆಮ್ಮದಿಡುಪ್ಪು ನಮ್ಮ ಇತ್ತು ನೆಮ್ಮದಿಡುಪ್ಪ ಬಾಕಿದಕ್ಲು ಪೂರ ಉಂಡತಿ ಪೂರ ಅಕ್ಲೆ ಪಂಡ ಇತ್ತ ಕಲಿವಾಡ ಮಾತಾಂಡತೆ ಪಂಡ ಈ ದ್ವೇಷ ಅನ್ಪುನನೆ ಬುದ್ಧಿ ಅಕ್ಲಿ ಅದೇ ಅಂಚದು ಅದೇ ಇತ್ತು ಒಂಜಿ ಫಂಕ್ಷನ್ ಪೋಂಡಲ್ಲ ನಾಡುನೆ ಹೆಂಗ್ ಕಾಪುನ ಕ್ಲಿಯರ್ ಬೈದೇರು ಅದೇ ಅಪ್ಪಗ ಆಯನ ಕಣ್ಣುಗ್ ಬೂರನ್ನ ಆವಂದು ನಕ್ಲು ಮೆಕ್ಲ ಬೈದೇರಾ ಅದೇ ಇಂಚೆನೆ ಆಪುನೆ ಅದೇ ಮನುಷ್ಯನ ಕಣ್ಣುಗ್ ಬೂರ್ನ ಒಂಜಿ ಇಷ್ಟ ಮನ್ಪುನ ವ್ಯಕ್ತಿ ಬೊಕ್ಕೊಂಜಿ ದ್ವೇಷ ಮನ್ಪುನ ವ್ಯಕ್ತಿ ಅದೇ ಬಾಕಿದಾಗ್ಲೇರ್ಲ ಆಯನ ಕಣ್ಣುಗ್ ಬೂರುಜೇರು ಅವೇ ಅಂಚದ್ ಇದೇನು ಬುಡೋಡಿಗೆ ಅವೇ ಅಂಚದ್ ಅವು ಎಂಚ ಬುಡ್ರೆ ಸಾಧ್ಯ ಪುಣು ದೇವೇರ್ ಬತ್ತದಿ ಉಲೈ ಕುಲ್ಲುಂಡ ಪೂರ ಕ್ಲೀನ್ ಮನ್ಪೇರು ಅವೇ ಸಾಫ್ ನಮಗ್ ಕೆಲಸನೇ ಇಜ್ಜಿ ಅದೇ ದೇವರ ಏತ್ ಹೆಲ್ಪ್ ಅನ್ಪೇರ್ತುಲೆ ನಮಗೊಂದು ಗೊತ್ತೇ ಆಪುಜಿ ಧುನೋತಿ ಶಮಲಂ ಕೃಷ್ಣ ಭಾಗವತ ಪನ್ಪುಣ್ ಅಂಚಾಯ್ನೆಡ್ದವರ ಕಾಮ ಕ್ರೋಧ ಮೋಹ ಪನ್ಪುನ ಹೈಕ ಸಂಸರ್ಗದ ಕಲ್ಮಶನ ಓ ಶುದ್ಧಿ ಮನ್ಪುಂಡು ದೇವರ ಬತ್ತು ಶುದ್ಧ ಮನ್ಪೇರು ಭಾಗವತ ಕೇನು ನಕ್ಲ ಅದೇ ಕೇನು ನಕ್ಲ ಹೃದಯನು ದೇವರ ಪ್ರವೇಶ ಮನ್ಪೇರು ಇತ್ತ ಮುಖಾಂತರ ಪ್ರವಿಷ್ಟ ಕರ್ಣರಂದ್ರೇನ ಕಿಬಿತ್ತ ಮೂಲಕ ಅಂಚೆ ನಾವು ಪಂಡ ಕೆಸರು ನೀರಿರೋದು ಕೂಡ ಕೊಳತ್ತ ಮಿತ್ತು ಬೂರ್ಣ ಶರತ್ಕಾಲದ ಬರ್ಸದಂಚೆನೆ ಕಾರ್ಯನೀರು ಶರತ್ಕಾಲದ ಬರ್ಸ ಬರ್ಪುಣತೆ ಅವು ಆ ಕೆಸರು ನೀರು ಪೂರ ದಿಕ್ಕದು ಹೋಪುಣು
ಕ್ಲೀನ್ ಬೊಕ ಸಾಫೈನ ನೀರು ಪರಪುಂಡು ಅಂಚ ಮನ್ಪೇರು ದೇವರವೇ ಭಾಗವತಂ ಪಂಡ ಚೈತನ್ಯ ಚರಿತಾಮೃತ ಅವೇ ವಿಷಯ ತೆರಿಪಾವಣವೇ ನೆಟ್ ಮಸ್ತ್ ಶ್ಲೋಕ ಭಾಗವತಂದ ಬರ್ಪುಂಡು ಮಸ್ತ್ ಮಧ್ಯಲೀಲಡಂತೂ ಸುಮಾರು ಭಾಗವತದ ಗ್ಲೋರಿಫಿಕೇಶನೇ ಉಂಟು ಸ್ಟಾರ್ಟಿಂಗಡೇ ಉಂಡು ಅವೇ ಅಂಚದ ಅವೈತ ಮಹತ್ವೇನ ಭಾರಿ ಪೊರ್ಲುಡು ನಮಕ್ ತೆರಿಪಾವುಂಡು ಅಂಚದ ನಮ್ಮ ಇತ್ತೆ ಏತನೇ ಅಧ್ಯಾಯಡುಲ್ಲ ಅವೇ ಮಾತಾರಿಗ್ಲಾ ಅದೇ ಇನ್ನು 4 ಅಧ್ಯಾಯದ ಪುದರ್ ಏತ್ಸನಕ್ ನೆನೆಪಾತನು ತೂ ಅಂದೆ ಅದೇ ಚಾಪ್ಟರ್ ನೆನಪಿದ್ದಿಲ್ಲ ಅಧ್ಯಾಯದ ಪುದರೆಲ್ಲ ನೆನಪಣ ಮಲ್ಲನೆ ಅವೇ ಅದೇ ಅಧ್ಯಾಯದ ಪುದರ್ ನೆನಪಣ ಬೊಕ ಚಾಪ್ಟರ್ದ ವಿಷಯ ಎಲ್ಲ ನೆನಪಾಯರೆ ಸ್ಟಾರ್ಟ್ ಆಪನ ಒಂದು ಕಲ್ಪನಾ ತರೀಕ ಅದೇ ವಸಂತಿ ಮಾತಾಜಿ ವೆರಿ ಗುಡ್ ಅವೇ ಚಾಪ್ಟರ್ದ ಪುದರ್ ನೆನಪು ದಿತ್ತೇರು ಅವೇ ಮಾತಲ್ಲಿ ಈಜಿ ಅವೇ ಭಂಗ ಇಜ್ಜಿ ಕ್ಲಾಸ್ ಬತ್ತನ ಓಲ ಭಂಗ ಆಪು ಜೊತೆ ನಮ್ಮ ಬುಕ್ ಬತ್ತಣ್ಣ ಮಾತ್ರ ಭಂಗ ಆಪುಂಡು ಅದೇ ನಮ್ಮಡ ಎಂಪಣೆ ನಮಕ್ ಗೊತ್ತೇ ಜೊತೆ ಎಂಚ ಶಾಸ್ತ್ರನ ಸ್ಟಡಿ ಮನ್ಪೋಡು ಅದೇ ಆ ಇಕ್ಕಲ ಪದ್ಧತಿ ಉಂಡವೆ ನಮ್ಮ ಆಚಾರ್ಯನಕ್ಲು ಭಾರಿ ಪೊಲ್ಲು ಪಂಡ ಜೀವ ಗೋಸ್ವಾಮಿ ಪಣದು ಗೊಪ್ಪೇರು ಶಾಸ್ತ್ರನ ಅಂಡರ್ಸ್ಟ್ಯಾಂಡ್ ಮನ್ಪುನ ಟ್ರಿಕ್ ದಾದೇನ್ ಅದೇ ಅರೆಗ್ 4 ಲಕ್ಷ ಶ್ಲೋಕ ಕಂಠಸ್ತಾಗೆ ಇನ್ನಲೆ ಅವೇ 4 ಲಕ್ಷ ಪೂರ ಪನ್ಪೇರ ಪ್ರತಿಯೊಂದು ವಿಷಯ ಲಂಚದಾರು ಶಾಸ್ತ್ರನ ತಿರಿವಿನ ಪದ್ಧತಿಲ ಪಂಡದು ಕೊಡ್ತಾರೆ ಅವೇ ಶಾಸ್ತ್ರನ ಇಂಚ ಕಲ್ಪನೆ ಅದೇ ಪಣ ಇಂಚ ನಮ್ಮ ಅರ್ಥ ಮಂತು ನೋಲಿಯತೆ ಅಂಚದ ಅಕ್ಕಲ ಮಾರ್ಗದರ್ಶನ ನಮ್ಮ ತಿರಿವನರ ಪ್ರಯತ್ನ ಮಂತನ ನಮಕ್ ಐತ ವಿಷಯ ಅರ್ಥ ಆಪುನು ಅವೇ ಅಂಚ ನಮ್ಮ ಮುಲ್ಪ ಐತೆ 4 ಅಧ್ಯಾಯ ನಮ್ಮ ಕಂಪ್ಲೀಟ್ ಮಂತ ಅದೇ ಸುರುತ ಅಧ್ಯಾಯ ಎತ್ತನ ಆಧ್ಯಾತ್ಮಿಕ ಗುರುನಕ್ಲು ಅದೇ ಇಟ್ಟು ಗುರುನ ಮಹತ್ವ ಅದೇ ಗುರುದಾಯ ಬೋಡು ಈ ವಿಷಯ ಮಾತ್ರ ತಿರಿಪಾಯ ಅದೇ ಅಂಚದ ಇದು ಬೊಕ್ಕ ಚೈತನ್ಯ ಮಹಾಪ್ರಭು ಸ್ವಯಂ ಭಗವಂತ ಅವೇ ಅರ ಸಾಮಾನ್ಯ ವ್ಯಕ್ತಿ ಅತ್ತು ಅಂಚ ಭಗವಂತನೇ ಭಕ್ತರನ್ನ ರೂಪಡ್ ಬೈದನೆ ಅದೇ ಪಂಡ ಎನಿ ಅಧ್ಯಾಯಡ್ ಕ್ಲಿಯರ್ ಆಗಿ ತೆರಿಪಾವೇರು ಬೊಕ್ಕ ಆರು ಅವತಾರಗ ಬಾಹ್ಯ ಕಾರಣ ಎಂಚಿನ ಎಕ್ಸ್ಟರ್ನಲ್ ರೀಸನ್ ಚೈತನ್ಯ ಮಹಾಪ್ರಭು ಅವತಾರ ಮಂತು ಬರ ಬಾಹ್ಯ ಕಾರಣ ಅದು ಪಂಡ ಯುಗ ಧರ್ಮನ ಸ್ಥಾಪನೆ ಮನ್ಪರೆ ಯುಗ ಧರ್ಮ ಕಲಿಯುಗದ ಯುಗ ಧರ್ಮ ಎಂಚಿನ ಪಂಡ ಹರಿನಾಮ ಸಂಕೀರ್ತನೆ ಇದೇನು ಭಾಗವತನೇ ಪನ್ಪುಂಡು ಮಾತಾಡಲ ಈ ಕ್ವಶನ್ ಕೇಳ್ಮೆ ಮಾತಲ್ಲಿ ಗೊತ್ತುಗೋಡು ಏರ್ ಮಾತ ಆನ್ಸರ್ ಮನ್ಪರ್ತೋಕ ಸತ್ಯಯುಗತ್ತ ಯುಗ ಧರ್ಮ ದಾದೆ ಚಾಟ್ ಬಾಕ್ಸ್ ಆನ್ಸರ್ ಮನ್ಪ್ಲೆ ಸತ್ಯಯುಗತ್ತ ಯುಗ ಧರ್ಮ ದಾದೆ ಎಂದು ಮಾತಿಲ್ಲ ಚಾಟ್ ಬಾಕ್ಸ್ ಆನ್ಸರ್ ಮನ್ಪ್ಲೇವೆ ಸತ್ಯಯುಗತ್ತ ಯುಗ ಧರ್ಮ ದಾದೆ ಶೆಫಾಲಿ ಮಾತಾಜಿ ಪಂಡಿರ್ ವೆರಿ ಗುಡ್ ಮೆಡಿಟೇಷನ್ ಧ್ಯಾನ ಅದೇ ಅವೇ ಧ್ಯಾನ ತ್ರೇತಾಯುಗತ್ತ ಯುಗ ಧರ್ಮ ಯಜ್ಞ ಅದೇ ದ್ವಾಪರ ಯುಗತ್ತ ದ್ವಾಪರ ಯುಗತ್ತ ಮೂರ್ತಿ ಪೂಜಾ ಅದೇ ಕಲಿಯುಗತ್ತ ಅದೇ ಯಜ್ಞ ಜಪ ಯಜ್ಞ ಅವೇ ವೆರಿ ಗುಡ್ ಅವೇ ಹರೇ ಕೃಷ್ಣ ಹೆಚ್ಚಿನ ಭಕ್ತರ ಆನ್ಸರ್ ಮಂತಿರತ್ತೆ ನೀವು ಭಾಗವತಡೆ ಉಂಡು ಭಾಗವತಡ್ ಮಾತ್ರ ಅತ್ತು ಸುಮಾರು ಶಾಸ್ತ್ರ ಬರ್ಪುಂಡವೇ ಪಂಡ ಒಂಜೊಂಜಿ ಯುಗಕ್ಕೆ ಒಂಜೊಂಜಿ ಧರ್ಮ ಉಂಡು ಅಂಚದು ಚೈತನ್ಯ ಮಹಾಪ್ರಭು ಅವತಾರ ಮಂತು ಬರ ಬಾಹ್ಯ ಕಾರಣ ಯುಗ ಧರ್ಮ ವೈನ ಹರಿನಾಮ ಸಂಕೀರ್ತನೆನ ಸ್ಥಾಪನೆ ಮನ್ಪರೆ ಪಂಡ ನೆಟ್ಟೆ ಉದ್ಧಾರ ಆಪುನೆ ಕಲಿಯುಗದಕ್ಲು ಉದ್ಧಾರ ಆಪುನೆ ದೇವರನ ನಾಮಸ್ಮರಣೆ ಅಂಚಿನಕ್ಲೆ ಉದ್ಧಾರ ಆಪುನೆ ಕಲಿಯುಗಡ್ ಪಂಡ ಪೂರ ಪುರಾಣ ಬರ್ಪುನ ಪಾತ್ರ ದಾಯ ಪಂಡ ಜೀವ ಗೋಸ್ವಾಮಿ ಎತ್ತು ರೆಫರೆನ್ಸ್ ಕೊರ್ಪೇರು ಗೊತ್ತುಂಡೆ ಮಾತೆಲ್ಲ ತೋಜಾವೆ ತುಲೆ ಭಾಗವತ ಮುಡೆ ಬರ್ಪುಂಡು ಮಾತೆಲ್ಲ ಮುಲ್ಪ ತೋಜಾವಲಿ ಮುಲ್ಪ ವೇದ ಬೇಸ್ ಓಪನ್ ಮಂತಂಡ ತುಲೆ ಭಾಗವತಂ ಪೋಂಡ ಏತನೆ 16ನೇ ಸ್ಕಂದ ಮೂಜಿನೇ ಅಧ್ಯಾಯ ಭೂಮಿಗೀತೆ ಅಂದ್ ಅವೇ ಭೂಮಿಗೀತ ಚಾಪ್ಟರ್ಡ್ ಲಾಸ್ಟ್ಡ್ ಯುಗ ಧರ್ಮದ ವಿಷಯದ ಬಗ್ಗೆ ಪನ್ಪೇರು ತುಲೆ ಲಾಸ್ಟ್ ಶ್ಲೋಕ ಅವೇ ಕೃತೆ ಅಧ್ಯಾಯತೋ ವಿಷ್ಣುಂ ಸತ್ಯೋಗತ ಧರ್ಮಗೆ ವಿಷ್ಣುನ ಮಿತ್ತು ಧ್ಯಾನ ಮನ್ಪುನ ತ್ರೇತಾಯಾಮ್ ಯಜತೋ ಮಕೈ ತ್ರೇತಾಯುಗತ ಧರ್ಮ ಯಜ್ಞ ಯಾಗ ಮನ್ಪುನ ಅವೇ ಅಂಚದ ಅಪಗ
पण अव युगत अव बेटे नडपोडू बाकी टाइम आ पूजा ದ್ವಾಪರೇ ಪರಿಚರ್ಯಾಯಾಮ್ ದ್ವಾಪರ ಯುಗಟ ಮೂರ್ತಿ ಪೂಜೆ एक ಪೂರ ಫೆಸಿಲಿಟಿ ಇತ್ತು ಕಲ್ಲ ಓದ್ತದ ಹರಿ ಕೀರ್ತನ ಅಂಚದ ಪೂರ ತುಲೆ ಜೀವ ಗೋಸ್ವಾಮಿ ರೆಫರೆನ್ಸ್ ಕೊರ್ಪೇರು ಪಂಡ ಆರ್ ಪನ್ಪೇರು ಪಂಡ ಯುಗ ಧರ್ಮದ ವಿಷಯನು ಗ್ರಂಥಡ್ ಪಂತೇರು ವಿಷ್ಣು ಪುರಾಣ ಅವು ಪನ್ಪುಣ್ ಪದ್ಮ ಪುರಾಣ ಐಟ್ ಪಂತೇರು ಅಂಚೆನೆ ಬೃಹನ್ ನಾರದಿಯ ಪುರಾಣ ತುಲೆ ಉಂಜಿ ಶಾಸ್ತ್ರನೇ ವೇದ ಶಾಸ್ತ್ರ ಕೋಟ್ ಮನ್ಪೇರು ಅದೇ ಮುಲ್ಪಲ ಕೂಡಲ ಬ್ರಹ್ಮ ವೈವರ್ತ ಪುರಾಣ ತುಲೆ ಈತ್ ಪೂರ ಗ್ರಂಥಡ್ ಸ್ಕಂದ ಪುರಾಣ ಅದೇ ಚಾತುರ್ಮಾಸ್ಯ ಅದೇ ಮಹಾತ್ಮ್ಯ ಸ್ಕಂದ ಪುರಾಣ ಪಂತೇರು ಅಬೇ ಕಲಿಯುಗಡ್ ಈ ಪೂರ ಜೀವ ಗೋಸ್ವಾಮಿ ನಮಕ್ ಕೊರ್ಪುನ ತುಲೆ ಶ್ರೀಲ ಜೀವ ಗೋಸ್ವಾಮಿ ಹ್ಯಾಸ್ ಫರ್ದರ್ ಕೋಟೆಡ್ ದ ಫ್ರಮ್ ದ ಬ್ರಹ್ಮ ವೈವರ್ತ ಪುರಾಣ ಅವೇ ಪೂರ ಶಾಸ್ತ್ರ ಕೊಡ್ತಾರೆ ಅವೇ ಕಲಿಯುಗದ ಧರ್ಮನೇ ಹರೇ ಪಣ ದೇವರನ ನಾಮ ಸಂಕೀರ್ತನೆ ಅವೇ ಐಟೇ ಕಲಿಯುಗದ ಜೀವಿಲನ ಉದ್ಧಾರಾಪನೆ ಬೇತು ವೈಡ್ಲ ಅತ್ತ ಅವೇ ಇದೇ ನಮ್ಮ ಅರ್ಥ ಮಂತು ನೋಡು ಕಲಿಯುಗ ಅಂಚಿನ ಯುಗ ಅವೇ ಭಾರಿ ಬಂಗ ಪಂಡ ಅಕ್ಲಿಗೆ ತತ್ವ ಅವು ಮಾತ ಅರ್ಥನೇ ಅರ್ಥ ಅವು ಪಂಡ ಏರು ಇಂಜ ಕ್ಲಾಸ್ಗೆ ಎಂದು ಜಪ ಮತ ಮನ್ಪರೆ ಸ್ಟಾರ್ಟ್ ಮನ್ಪೇರು ಅಕ್ನ ದಿಮಾಕ್ದ ಬತ್ತಿ ಪೊತ್ತರ ಸ್ಟಾರ್ಟ್ ಆಪ್ ಈಜಿನ ಇಜ್ಜಿ ಈಜಿನ ಪೊತ್ತನ್ನೇ ಇಜ್ಜಿ ಅವೇ ಅದು ಪನ್ಪರತೆ ದಿಮಾಕ್ ಕಿ ಬತ್ತಿ ಜಲಾವು ಅದೇ ಅಂಚೆ ದಿಮಾಕ್ ಬತ್ತಿ ಇಂಚೆ ಜಲಾವಡು ಅದೇ ಚೈತನ್ಯ ಮಹಾಪ್ರಭು ಅಂತಾರೆ ಅದೇ ಜಪ ಮನ್ಪರೆ ಸ್ಟಾರ್ಟ್ ಅಂಡ ಬತ್ತಿ ಪೊತ್ತರ ಸ್ಟಾರ್ಟ್ ಆಪ್ ಅವೇ ಅಂಚೆ ಕ್ಲಾಸ್ಗೆ ಎಂಡ ಅದೇ ಜಪ ಮನ್ಪರೆ ಸ್ಟಾರ್ಟ್ ಮನ್ಪೇರು ಅಂಚದ ಮುಂಜಿನ ಅಧ್ಯಾಯ ನಮಗ್ ತೆರಿಪಾದು ಕೊರ್ಪುಂಡು ಚೈತನ್ಯ ಚರಿತಾಮೃತದ ಪಂಡ ಚೈತನ್ಯ ಮಹಾಪ್ರಭು ಪಂಡ ಯುಗ ಧರ್ಮನ ಸ್ಥಾಪನೆ ಮಂತಾರೆ ಜೀವಿಲೆನ್ ಉದ್ಧಾರ ಮಂತಾರೆ ಬತ್ತಿ ಪುನಃ ಕಾರಣ ನಾವು ತೆರಿಪ 4ನೇ ಅಧ್ಯಾಯ ಅಂಚದ ಪಂಡ ಅಂತರಂಗ ಅದೇ ಪಂಡ ಮಸ್ತು ರಹಸ್ಯತಮವಾಯಿನ ಕಾರಣ ಅಂಚದ ಪಂಡ ಭಕ್ತಿದ ಆನಂದ ಅದೇ ಪಂಡ ರಾಧಾರಾಣಿ ಭಗವಂತನ ಸೇವೆ ಮನ್ಪರ ಐಕ್ಟಾರಿಗೆ ತಿಕ್ಕುನ ಆನಂದನ ಅನುಭವಿಸೋಡು ದೇವರಿಗೆ ಇಚ್ಛೆ ಅಂಡಿಗೆ ಅದಕ್ಕೋಸ್ಕರ ದೇವರು ಬರ್ತಿರಿಗೆ ಅಂಚೆ ಇತ್ತೆ ನಮ್ಮ 5ನೇ ಅಧ್ಯಾಯ ತೂಪುನೆ ಶ್ರೀ ನಿತ್ಯಾನಂದ ಪ್ರಭುನ ಮಹಿಮೆ ಅದೇ ನಿತ್ಯಾನಂದ ಪ್ರಭು ಅಂಚದು ಮೇರೆ ಶ್ರೀ ಬಲದೇವರನ ಅವತಾರನೆ ಬಲರಾಮ್ಜಿನ ಅಂಚೆ ನಿತ್ಯಾನಂದ ಪ್ರಭುನ ತತ್ವ ಪಂಡ ಅರ್ನ ಕರುಣೆ ಇಂಚಿನ ಆ ವಿಷಯದ ಬಗ್ಗೆ ಮಾತ್ರ ನಮ್ಮ ಮುಲ್ಪ ಕಲ್ಪವೇ ಅಂಚದು ಇತ್ತೆ ನಮ್ಮ ನೆಕ್ಸ್ಟ್ ಈ ಶ್ಲೋಕ ರಿಸೈಟ್ ಮನ್ಪುಗ ಮುರಣಿ ನಮ್ಮ ತೂದಿತ್ತ ಒರ್ಂಬ ಬೊಕ್ಕ 10ನೇ ಶ್ಲೋಕ ಅವೇ ಅಂಚದು ಇತ್ತೆ ನಮ್ಮ ಇನಿತ ಕ್ಲಾಸ್ಡ್ 11 ಬೊಕ್ಕ 16ನೇ ಶ್ಲೋಕದ ವಿಷಯ ಚರ್ಚೆ ಮನ್ಪುಗವೇ ಹರೇ ಕೃಷ್ಣ 2 ಸರಿ ಶ್ಲೋಕ ಪನ್ಪೆ ಬೊಕ್ಕ ನಮ್ಮ ಮಾತೆಲ್ಲ ರಿಪೀಟ್ ಮನ್ಪುಗವೇ ಸರ್ವರೂಪ ಆಸ್ವಾದೈ ಕೃಷ್ಣ ಸೇವಾನಂದ ಶ್ರೀ ಬಲರಾಮ ಗೌರ ಸಂಗೀತ ಸರ್ವ ಆಸ್ವಾದೈ ಕೃಷ್ಣ ಶ್ರೀ ಬಲರಾಮ ಗೌರ ಸಂಗೀತ ಎಲ್ಲ ಶ್ಲೋಕ ಪಲ್ಲೆ ಮೇನ್ ಮಾತೆರೆಲ್ಲ ಅನ್ಮಿಟ್ ಮನ್ಪೆ ಹರೇ ಕೃಷ್ಣ ರೂಪೇ ಆಸ್ವಾದಯೇ ಕೃಷ್ಣತೆ ರೂಪೇ ಆಸ್ವಾದ್ಯಾಯೇ ಬಲರಾಮ ಗೌರ ಸರ್ವರೂಪೇ ಅಷ್ಟೇ ಹರೇ ಕೃಷ್ಣ ಸರ್ವರೂಪೇ ಆಸ್ವಾದ ಕೃಷ್ಣ ಶ್ರೀ ಬಲರಾಮ ಗೌರ ಸಂಗೇ ನಿತ್ಯಾನಂದ ಸರ್ವರೂಪೇ ಈ ಪುರಾ ರೂಪಲ್ಲೆಡ್ಲ ಆಸ್ವಾದಯೇ ಆಸ್ವಾದಿಸವಿರು ಕೃಷ್ಣ ಸೇವಾನಂದ ಕೃಷ್ಣಗ ಸೇವೆ ಸಲ್ಲಿಸವನ ದಿವ್ಯಾನಂದನ್
ಸೇಯಿ ಬಲರಾಮ, ಆ ಪ್ರಭು ಬಲರಾಮ ಗೌರ ಸಂಗೆ ಗೌರ ಸುಂದರರೊಡನೆ ನಿತ್ಯಾನಂದ ಪ್ರಭು ನಿತ್ಯಾನಂದರು ಅಂಚದ್ ಮುಲ್ಪ ತುಲೆ ಈ ಶ್ಲೋಕ ನಮ ಕಲ್ಪರೆ ಮಸ್ತ್ ವಿಷಯ ಉಂಟು. ಅಂಚದ್ ಪೂರಾ ರೂಪಲೆಡ್ಲ ಆರು ಕೃಷ್ಣನ ಸೇವೆ ಪನ್ಪುನ ದಿವ್ಯಾನಂದನ ಆಸ್ವಾದಿಸವರಿಗೆ ಅವೇ ಬಲರಾಮನೇ ಪ್ರಭು ಗೌರ ಸುಂದರನ ಸಂಗಾತಿಯಾಯಿನ ಪ್ರಭು ನಿತ್ಯಾನಂದರು. ಅವೇ ಇತ್ತೆ ತುಲೆ ಮೃದಂಗ ಅದೇ ಅವು ಬಲರಾಮ್ಜಿ, ಅದೇ ಭಗವಂತಗ ನಾವು ಸೇವೆ ಸಲ್ಲಿಸವ ಆ ಪೂರಾ ವಸ್ತುಲ ಬಲರಾಮ್ಜಿಗೆ. ಅವೇ ಕರ್ತಾಲು ಅವೇ ದೇವರನ ಸೇವೆಗೂ ಯೂಸ್ ಮನ್ಪವ ಪೂರ ಬಲರಾಮ್ಜಿ. ಅವೇ ಅಂಚದ ಮುಲ್ಪ ನಮ್ಮ ಅರ್ಥವಂತು ನೋಡು, ಪೂರಾ ರೂಪಲೆಡ್ಲ ಆರ್ ಕೃಷ್ಣ ಸೇವೆ ಪನ್ಪುನ ದಿವ್ಯಾನಂದನ ಆಸ್ವಾದಿಸವೆರು. ಅವೇ ದೇವರನ ಸೇವೆ, ಅವೇ ದೇವರನ ಸೇವೆ ಮನ್ಪುನೆಟ್ ಆನಂದನ ಅನುಭವಿಸವೆ. ಅದ ದೇವರನ ಸೇವೆ ಮನ್ಪುನೆಟ್ ತಿಕ್ಕುನ ಆನಂದನೇ ಬೇತೆ. ಅವೇ ಅವೇ ಬಲರಾಮನೇ ಪ್ರಭು ಗೌರ ಸುಂದರನ ಸಂಗಾತಿಯಾಯಿನ ಪ್ರಭು ನಿತ್ಯಾನಂದರು. ಅವೇ ಈ ನಿತ್ಯಾನಂದ ಪ್ರಭುನ ಮಹಿಮೆ ನಮ್ಮ ತೆರೆಯುವ ಮಸ್ತ್ ಇಂಪಾರ್ಟೆಂಟ್. ಅವೇ ಅವಿನ ಈ ಅಧ್ಯಾಯ ನಮ್ಮ ವಿಶೇಷವಾದ ಕಲ್ಪ ಪಂಡ ಈ ಅಧ್ಯಾಯ ಉಪ್ಪನ್ನೇ ನಿತ್ಯಾನಂದ ಪ್ರಭುನ ಮಹತ್ವ ಬಲರಾಮ್ಜಿ. ಅವೇ ನಿತ್ಯಾನಂದ ಅವೇ ಅಂಚಂದ ಬೇರೆ ತ್ರೇತಾಯುಗಟ್ ಲಕ್ಷ್ಮಣ, ದ್ವಾಪರ ಯುಗಟ್ ಬಲರಾಮ, ಕಲಿಯುಗಡ್ ನಿತ್ಯಾನಂದ. ಅದೇ ಅವೇ ಇನ್ನು ನಮಗೆ ಗೊತ್ತುಬೋಡು. ಅಂಚ ನೆಕ್ಸ್ಟ್ ನಮ್ಮ ಶ್ಲೋಕ ತೂಕ 12ನೇದ ಅವೇ ಪಂಡ ನಿಕ್ ದುಂಬು ತೂತ ಈ ವಿಷಯನ್ ಪುರ ಪಂಡ ಇಂಚ ಅದೇ ಮಹಾಸಂಕರ್ಷಣ, ಕಾರಣದಕಶಾಯಿ, ಗರ್ಭೋದಕಶಾಯಿ, ಕ್ಷೀರೋದಕಶಾಯಿ, ಶೇಷ. ಅವೇ ಶೇಷ ಅದೇ ನಮ್ಮ ಭೂಮಿನ ಹೋಲ್ಡ್ ಮಂತದ ನೇರು ಅದೇ ಮಾತೆಲ್ಲ ಗೊತ್ತು. ಆದಿಶೇಷ ಅದೇ ಕೇಂದ್ರತೆ 7 ಜಿಡತ್ತ ಸರ್ಪ ಆದಿಶೇಷ ನಮ್ಮ ಭೂಮಿನ ಹೋಲ್ಡ್ ಮಂತದನೆ. ಅವೇ ಶೇಷ ಹೋಲ್ಡ್ ಮಂತದುಲ್ಲೇರು. ಅವೇ ಅವಳ ಕತೆ ಬರ್ಪುಂಡು. ಅವೇ ಮಹಾಭಾರತಡ್ ಬರ್ಪುಂಡು, ಅಂಚನೆ ಕೆಲವು ಪುರಾಣಡ್ ಬರ್ಪುಂಡು. ಬ್ರಹ್ಮ ವೈವರ್ತ ಪುರಾಣಡ್ಲ ಈ ವಿಷಯ ಪನ್ಪೇರು. ಅವೇ ಸುಮಾರು ವಿಷಯ ಉಂಡು ನಮ್ಮ ದೇವರನ ವಿಷಯ ಕಲ್ಪರೆ. ಅಂಚದ ಕೃಷ್ಣನ ವಿಸ್ತರಣೆ ಎಂದು ಮಾತಲ್ಲ. ಅವೇ ಅಂಚತ್ತುಲೆ ಕೃಷ್ಣ ಎಂಚ ವಿಸ್ತರಣೆ ಆಪೇರು ಅವು ನಮ್ಮ ಅರ್ಥವಂತು ನೋಡಾಯ್ನ. ಅಂಚದ ಕೃಷ್ಣ ಸುರು ವಿಸ್ತರಣೆ ಆಪುನೆ ಬಲರಾಮ್ಜಿ ಆತು. ಬಲರಾಮ್ನೇರ್ದು ಬರ್ಪುಂಡು ಆದಿ ಚತುರ್ವ್ಯೂಹ. ಅಂಚದ ಕೃಷ್ಣ ಸುರುಕು ವಿಸ್ತರಣೆ ಆಪೇರು ಬಲರಾಮ್ಜಿ ಆದ. ಬಲರಾಮ್ಜಿ ನೇರ್ದು ಬರ್ಪುಂಡು ಆದಿ ಚತುರ್ವ್ಯೂಹ. ಚತುರ್ವ್ಯೂಹ ಪಂಡ 4 ಫಾರ್ಮ್: ವಾಸುದೇವ, ಸಂಕರ್ಷಣ, ಪ್ರದ್ಯುಮ್ನ, ಅನಿರುದ್ಧ. ಅಂಚದ ಐಕೆ ಮಹಾಸಂಕರ್ಷಣ ಅಂತ ಪನ್ಪೇರು ರಡ್ನೇದ. ವಾಸುದೇವ ಸಂಕರ್ಷಣ ಅದೇ ಐಕೆ ಫಸ್ಟ್ದ ಆದಿ ಚತುರ್ವ್ಯೂಹದ ಸಂಕರ್ಷಣಗ ಮಹಾಸಂಕರ್ಷಣ ಅಂತ ಪನ್ಪೇರು. ಅಂಚದ ಅಲ್ತ್ ಬರ್ಪೇರು ನಾರಾಯಣ. ನಾರಾಯಣನೇರ್ದು ಬರ್ಪುಂಡು ದ್ವಿತೀಯ ಚತುರ್ವ್ಯೂಹ: ವಾಸುದೇವ, ಸಂಕರ್ಷಣ, ಪ್ರದ್ಯುಮ್ನ, ಅನಿರುದ್ಧ. ಆ ದ್ವಿತೀಯ ಸಂಕರ್ಷಣರ್ದು ಬರ್ಪುನನೆ ಮಹಾವಿಷ್ಣು. ಅವೇ ಮಹಾವಿಷ್ಣು ಬರ್ಪೇರು. ಅರೆಗೆ ಕಾರಣೋದಕಶಾಯಿ ವಿಷ್ಣು ಒಂದು ಪುದರ್. ಆ ಕಾರಣೋದಕಶಾಯಿ ವಿಷ್ಣು ನೆರೆದು ಬರ್ಪೇರು ಗರ್ಭೋದಕಶಾಯಿ ವಿಷ್ಣು. ಗರ್ಭೋದಕಶಾಯಿ ವಿಷ್ಣು ನೆರೆದು ಬರ್ಪೇರು ಕ್ಷೀರೋದಕಶಾಯಿ ವಿಷ್ಣು. ಈ ಕ್ಷೀರೋದಕಶಾಯಿ ವಿಷ್ಣುವೇ ನಮ್ಮ ಮಾತೇನಲ್ಲ ಹೃದಯಡ್ ಪರಮಾತ್ಮದು ಉಲ್ಲೇರು. ಅವೇ ಪ್ರತಿಯೊಂದು ಜೀವಾತ್ಮದ ಹೃದಯಡ್ ಕ್ಷೀರೋದಕಶಾಯಿ ವಿಷ್ಣು ಪರಮಾತ್ಮದ ಪ್ರತಿ ಅಣುಟ್ಲ ಉಲ್ಲೇರು. ಇದೇ ನಮ್ಮ ಅರ್ಥವಂತು ನೋಡಿ. ಮೂಜಿ ವಿಷ್ಣು ಹೆಚ್ಚಿನಕ್ಲೆ ಗೊತ್ತೇ ಇಚ್ಚಿ ವಿಷ್ಣು ಒರಿಯೇ. ಅದೇ ವಿಷ್ಣು ಪಂಡ ಒರಿಯೇ ನಮ್ಮ ಅವೇಕೇಂದನೆ. ಶಂಖಚಕ್ರ ಗದ ಪದ್ಮಪತನ್ನ ವಿಷ್ಣು ಉಂದು ಅಣ್ಣ ಶಾಸ್ತ್ರ ಪನ್ಪುಂಡು. ತಂತ್ರಡು ಉಂಡು ವಿಶೇಷವಾದ. ಅದೇ ಮಾತೆಲ್ಲಿ ತೋಜದಿತ್ತೆ ಪಂಡ
ಪ್ರಭುಪಾದ ಭಗವದ್ಗೀತೆದ 7ನೇ ಅಧ್ಯಾಯದ 4ನೇ ಶ್ಲೋಕದ ಭಾವಾರ್ಥ ಪನ್ಪೇರು. ವಿಷ್ಣುಸ್ತು ತ್ರೀಣಿ ರೂಪಾಣಿ. ವಿಷ್ಣುಸ್ತು ತಂತ್ರ ಪೂರ ಉಂಡತೆ ಶಿವ ಪಾರ್ವತಿನ ನಡುಟು ನಡಪುನ ಸಂಭಾಷಣೆ. ತಂತ್ರ ಅನ್ನುಂಡು ಅಂಚದವು ಶಿವ ಪಾರ್ವತಿನ ನಡುಟು ನಡಪುನ ಒಂದು ಕಾನ್ವರ್ಸೇಷನ್ ಐಟಿ ತಂತ್ರಡ್ ಪೂರ ಏರ್ ಪನ್ಪೇರು. ಶಿವ ಪಾರ್ವತಿಗೆ ವಿಷಯ ಪನ್ಪೇರು ಪಂಡ ಶಿವಜಿ ಭಗವಂತನ ಮಲ್ಲ ಭಕ್ತರು ಅವೇ. ಅಂಚದು ಅರೆಗು ಚೈತನ್ಯ ಮಹಾಪ್ರಭು ಸರ್ವ ಗುರವೇ ನಮಃ ಅಂದ್ ಪಂಡ ನೆಟ್ಟು ಶಿವಾಷ್ಟಕ ಮಡಾರ್ ಪನ್ಪೇರು. ಶಿವಜಿ ಮಾತೆರೆಗ್ಲ ಗುರುವಾಯಿನಾರಿಗೆ ತುಲೆ ಅಂಚ ಮುಲ್ಪ ಸಾತ್ವತ ತಂತ್ರ ಸುಮಾರು ಉಂಟು. ಬ್ರಹ್ಮಯಾಮಲ ತಂತ್ರ ನಮ್ಮ ಕೋಡೆ ಶ್ಲೋಕ ತುಯ್ಯತೆ ಕೋಡೆ ಒಂಜಿ ಶ್ಲೋಕ ತುಯ್ಯ ಮಾತೆರೆಗ್ ಗೊತ್ತುಂಡು. ಶ್ರುತಿ ಸ್ಮೃತಿ ಪುರಾಣಾದಿ ಪಂಚರಾತ್ರಿ ವಿಧಿಂ ವಿನ ಐಕಾಂತಿಕಿ ಹರೇರ್ ಭಕ್ತಿ ಉತ್ಪಾತೈವ ಯಕಲ್ಪತೆ. ಇನ್ನು ಬ್ರಹ್ಮಯಾಮಲ್ ತಂತ್ರದ ಶ್ಲೋಕ ಅವೇ ಶಿವಜಿ ಪಾರ್ವತಿಗೆ ಪನ್ಪುನ ಶ್ಲೋಕ ಅವಳ ಅಂಜನ್ ಮುಲ್ಪಲ ಇತ್ತ ನಮ್ಮ ತೂಪುನ ಇತ್ತು ತೋಜುನ ಶ್ಲೋಕ ಸಾತ್ವತ ತಂತ್ರ ಐಟ್ ಅಂಚದ ಐಟ್ ಶಿವಜಿ ಪಾರ್ವತಿ ಪನ್ಪುನೆ ವಿಷ್ಣುಸ್ತು ತ್ರೀಣಿ ರೂಪಾಣಿ. ವಿಷ್ಣು ಒರಿಯತ್ತಿಗೆ ಮೂಜಿ ವಿಷ್ಣು ಉಳ್ಳರಿಗೆ ಪಂಡ ಒರಿಯೇನೆ ಪಂಡ ಅರ್ನ ವಿಸ್ತರಣೆ ಕೃಷ್ಣನ ವಿಸ್ತರಣೆ ಅಂಜ ಪ್ರಭುಪಾದ ಪುರ್ಲುಡ್ ಎಕ್ಸ್ಪ್ಲೇನ್ ಮನ್ಪೇರು ತುಲೆ ದಾದ ಪನ್ಪೇರು ಹೈಕ ಸೃಷ್ಟಿಗ ಶ್ರೀಕೃಷ್ಣನ ಸ್ವಾಂಸ ವಿಸ್ತರಣೆ ಮೂಜಿ ವಿಷ್ಣು ರೂಪಲೆನ್ ತಾಲುಂಡು. ಕೃಷ್ಣನ ಸ್ವಾಂಸ ವಿಸ್ತರಣೆ ಅಂಚ ಸುರುತ అయిన ಮಹಾವಿಷ್ಣು ಮಹತ್ತತ್ವ ಪಂಡ್ಲೆಪ್ಪುನ ಒಟ್ಟು ಹೈಕ ಸೃಷ್ಟಿಸವರು ಪಣ ಮಹತ್ತತ್ವ ಪೂರ ಭೌತಿಕ ಕೆಂಚಿನ ಬೋಡ ಮಹಾವಿಷ್ಣು ನೆರೆದು ಬರ್ಪಣೆ ಅಂಚದು ಮುಲ್ಪ ಪನ್ಪೇರು ಏಕಂ ತು ಮಹತಾ ಸೃಷ್ಟ ದ್ವಿತೀಯಂ ತಂಡ ಸಂಸ್ಥಿತಂ. ರಡ್ನೆ ವಿಷ್ಣು ಪಣ ಬ್ರಹ್ಮಾಂಡನ್ ಪ್ರವೇಶ ಅನ್ಪೇರು. ಆ ಬ್ರಹ್ಮಾಂಡಡ್ ಅರ್ಧ ಬ್ರಹ್ಮಾಂಡನ್ ಬೆಗರಡ್ದು ಜಿಂಜಾವೇರು ಗರ್ಭೋದಕ ಶಾಯಿ ವಿಷ್ಣು ಶೇಷನವಿತ್ತು ಜಪ್ಪರು ಆರ್ನ ಪೊಕ್ಕುಲೋಡ್ದು ತಾವರೆ ಬರ್ಪುಂಡು ಐಟ್ ಬ್ರಹ್ಮಾಜಿನ ಸೃಷ್ಟಿ ಮನ್ಪೇರು 14 ಲೋಕನ್ ಸೃಷ್ಟಿ ಮನ್ಪೇರು ಅವೇ ಅವೇ ವಿಷ್ಣು. ಆ ಗರ್ಭೋದಕ ಶಾಯಿ ವಿಷ್ಣು ಕುಡೊಂಜಿ ವಿಸ್ತರಣೆ ಆಪರಿಗೆ ಶ್ವೇತದ್ವೀಪ ಅದೇ ಐತ ಕೈತಲ್ ಒಂಜಿ ಪೇರ್ದ ಕಡಲು ಉಂಡಿಗೆ ಅದೇ ಮಾತೆಲ್ಲ ಕೃಷ್ಣ ಬುಕ್ ಓದಿನಾಗ ಫಸ್ಟ್ ಅದೇ ಓದುಪ್ಪರು. ಒಂದು ಕಾಲದಲ್ಲಿ ಬೇರೆ ಬೇರೆ ರಾಜರ ಸೈನ್ಯಗಳು ಭೂಮಿಗೆ ಹೊರೆಯಾದವು. ಈ ಸೈನ್ಯಗಳ ಅಗತ್ಯವಿರಲಿಲ್ಲ. ಅದೇ ಈ ರಾಜರೆಲ್ಲ ರಾಕ್ಷಸರೇ. ಅಂಚದು ಮಸ್ತ್ ಪ್ರಾಬ್ಲಮ್ ಆವಂದಿತ್ತು ನಂಚದು ಇದೇನು ತುಯ್ಯರ ಅವಂದೆ ಒಂದು ಭೂಮಿ ದೇವಿ ಅದೇ ಒಂಜಿ ಪೆತ್ತದ ರೂಪನ ಧಾರಣೆ ಮಂತದು ಒಡೆಪೋಪೇರು ಬ್ರಹ್ಮಾಜಿನ ಅಡೆಪೋಪೇರಿ. ಬ್ರಹ್ಮಾಜಿಗೆ ಬಾರಿ ಬೇಜಾರಾಪಣತೆ ಅಂಚದು ಬ್ರಹ್ಮಾಜಿ ಶಿವ ಮಾತ ದೇವತೆ ನಕ್ಲೇನ್ ಪತ್ತೊಂದು ದೂರ ಪೋಪೇರು ವಿಷ್ಣುನ ನಿವಾಸವಾಯಿನ ಕ್ಷೀರಸಾಗರಗ್ ಪೋಪೇರು. ಅದೇ ಪೋದು ಸೀದಾ ದೇವರನ್ ದರ್ಶನ ಮನ್ಪೇರೆ ಇಜ್ಜತೆ ದಾದ ಮನ್ಪೇರು ಸುರುಕು ದೇವತೆ ನಕ್ಲು ಮಾತ ಸೇರಿತು ಅದೇ ಓದಿರತ್ತೆ ಕೇನ್ಗ ತುಕ ದಾದ ಅರ್ಥ ಅಣ್ಣನ್ ದಾದ ಮನ್ಪೇರು ಫಸ್ಟ್ ಪೋದು ಕ್ಷೀರಸಾಗರ ಪೋದು ಏರ್ ಪನ್ಪರ ಆನ್ಸರ್ ಹರೇ ಕೃಷ್ಣ. ಪುರುಷ ಸೂಕ್ತ ಪನ್ಪರತೆ ಸಹಸ್ರ ಶೀರ್ಷ ಪುರುಷ ಅದೇ ಪುರುಷ ಸೂಕ್ತ ಪಂಡ ಅವು ದೇವರನ್ನ ಸ್ತುತಿ ಮನ್ಪನೆ ಅದೇ ದೇವತೆನ ಕ್ಲೇಗ್ಲ ಡೈರೆಕ್ಟ್ ಅದು ದೇವರನ್ನ ತಿಕ್ಕರೆ ಅಪ್ಪುಜವೇ ಬೊಕ್ಕ ನಮ್ಮ ಪಾತ್ರ ಉಲ್ಪ ಬರ್ಪುಣ್ ಅದೇ ಬೊಕ್ಕ ಭಗವಂತ ಇಂಚಿನ ಕಡಪ ಇರುತ್ತೆ ವಾಯ್ಸ್ ಮೆಸೇಜ್ ಬರ್ಪುಣತೆ ಮೊಬೈಲ್ಡು ಅಂಚಿನ ವಾಯ್ಸ್ ಮೆಸೇಜ್ ಪಾರ್ದು ಬಿಡ್ಪೇರೆ ಭಗವಂತ. ಬ್ರಹ್ಮಾಜಿ ಯಾನು ಶೀಘ್ರಡ ಅವತಾರ ಅಂತ ಬರ್ಪೇನ್ ಮತ್ತೆ ಸ್ಟೋರಿ ನಮ್ಮ ತುಪ್ಪವೇ ಅಂಜದವು ಈ ಕ್ಷೀರೋದಕ ಶಾಯಿ ಓಲುಪ್ಪರ ಪಂಡ ಕ್ಷೀರಸಾಗರ ಅವೇ ಅಂಚದಾರ ಮಾತ ಜೀವಾತ್ಮದ ಹೃದಯಡ್ ಪರಮಾತ್ಮ ದುಲ್ಲೇರು ಇದನ್ನ ನಮ್ಮ ಅರ್ಥವಂತು ನೋಡು. ಅವೇ ಮೂಜಿ ವಿಷ್ಣುನ್ ತೆರೆಯೋಡು ಅದೇ ಒಂದು ಚೈತನ್ಯ ಚರಿತಾಮೃತ ಬತ್ತನಾಗ್ಲೇ ಪುದರ ಅಡಕ ಗೊತ್ತುಗೋಡು ಅವೇ ಮೂಜಿ ವಿಷ್ಣುನ ಅವೇ ಪ್ರತಿಯೊರು ಎರಡಲ್ಲ ಅನ್ಪನವೇ ಹೆಚ್ಚಿನಾಗ್ಲೇ ಗೊತ್ತಿಜ್ಜಿ ಈ ವಿಷಯನೇ ಗೊತ್ತಿಜ್ಜಿ. ಕೆಲವರು ಮೂಜಿ ವಿಷ್ಣು ಇಲ್ಲರಿಂದೇ ಗೊತ್ತಿಜ್ಜಿ ಅದೇ ಕೆಲವರು ಪನ್ಪೇರು ಪ್ರಭುಜಿ ನಾವು ಕ್ಲಾಸಿಗೆ ಬರ್ತಿದೆ ಗೊತ್ತೇನು ಏನೇ ಗೊತ್ತೊಂದು ಮತ್ತ
అదే ఏరేగ్లో ಗೊತ್ತಿಜ್ಜಿ అదే మా క్లాసు బత్తే ಗೊತ್ತಾಯ್ನೆ ಭಗವದ್ಗೀತೆದ ಮೂಜಿ ವಿಷ್ಣು లేరు ಇಜಿನ ಎಂಕ್ಲೇನೇ ವಿಷ್ಣು ಅವ್ರಿ ಏನು ಅವೇ ಅನ್ನೊಂದು ಶಾಸ್ತ್ರನೇ ಪನ್ಪುನವೇ ಹಾಂ ಅಂಚದಿತ್ತೆ ನೆಕ್ಸ್ಟ್ ಒಂಜಿ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪುಗ ಅವೇ ಮಾತು ಏರೆಗೆ ಮಾದ ಬಾಯ್ ಹಾಟ್ ಉಂಡು ಮೂಜಿ ವಿಷ್ಣುನ ಪುದಾರು ಅವರ ಚಾಟ್ ಬಾಕ್ಸ್ ಮೆಸೇಜ್ ಪಾಡ್ಲೆ ಅದೇ ಸ್ವಲ್ಪ ಕ್ಲಾಸ್ ಕೇನ್ನೇನೆ ಬೊಕ್ಕ ಅದೇ ಇತ್ಯಾನಿಂಚ ಪ್ರಶ್ನೆ ಪಾಂಡ ನಿಕ್ಲ ಮಂಡೇಟ್ ಕುಲ್ಲುಂಡು ಅದೇ ನೈಕೋಸ್ಕರ ಪಾಡ್ನೇವೆ ಬೊಕ್ಕಡೆ ಪಾಡುನೆತ್ತು ಅದೇ ಓ ಕಲ್ಪೊಡಿನಿ ಪ್ರಭುಜಿ ಪಂಡೇರು ಮೂಜಿ ವಿಷ್ಣುನ ಪುದರ್ ನೆನಪು ಬೋಡಿಗೆ ಮಾತಿರಿಗ್ಲ ಅನ್ನದೇ ಅಪಗ ಕೆಲವರಿಗೆ ಇರಿಗೆ ನೆನಪಿಜ್ಜಿ ಅಕ್ಕಲ ದಾದ ಮನ್ಪೇರು ಕಲ್ಪರೆ ಶಾಟ್ ಮನ್ಪೇರು ಅಂಚಾಂಡ ದಾದಪ್ಪ ನಮ್ಮ ದೇವರನ ವಿಷಯ ಮಿತ್ತು ಪೋಪ ಅವೇ ಈಜಿಂದ ಖಾಲಿ ಅನ್ ಪನೊಂದೇ ಪೋಂದುಲೆ ಇಡೀ ದಿನ ಅದೇ ನಿಕ್ಲಕ್ಕೇನು ಒಂದೇ ಉಲ್ಲ ದಾದಾಂಡ್ ಬೊಕ್ಕ ದಾಲ ಗೊತ್ತಿಚ್ಚಿ ಅದೇ ಐಕೋಸ್ಕರ ಕ್ವಶನ್ ಕೇನೆ ಎಸ್ ಅದೇ ಹೆಚ್ಚಿನ ಭಕ್ತರೇ ಗೊತ್ತುಂಡವೆ ವೆರಿ ಗುಡ್ ಅವೇ ಮಾತೆರೆಗ್ಲ ಗೊತ್ತು ಬಿಡವೆ ವೆರಿ ಗುಡ್ ಅವೇ ಏರೆ ಗೊತ್ತಿಜ್ಜಿ ಅಕಲ್ ಮಾತ ಕಲ್ತಿಲ್ಲವೇ ಸುರುತ ವಿಷ್ಣು ಅರೆಗೆ ಮಹಾವಿಷ್ಣುನ್ ಪನ್ಪೇರು ಅರ್ನ ಪುದರ್ ಕಾರಣೋದಕ ಶಾಯಿ ವಿಷ್ಣು ಮಹಾವಿಷ್ಣುಗು ಕಾರಣೋದಕ ಶಾಯಿ ವಿಷ್ಣು ದಯಪಂಡ ಆರ್ ಕಾರಣ ಸಮುದ್ರ ಜೈದೇರ್ ಅವೇ ಕೋಶಲ್ ಓಷನ್ ಅಂತ ಪನ್ಪೇರು ಐಕೋಸ್ಕರ ಕಾರಣೋದಕ ಶಾಯಿ ವಿಷ್ಣು ರಡ್ನೇದ ಅವೇ ವಿಷ್ಣು ಕುಡೊಂಜಿ ವಿಸ್ತರಣೆ ಆಪನ ಅರೆಗೆ ಗರ್ಭೋದಕ ಶಾಯಿ ವಿಷ್ಣು ದಯಪಂಡ ಮಹಾವಿಷ್ಣುನ ಬಾಡಿರ್ದು ಏತು ಬ್ರಹ್ಮಾಂಡ ಪಿದೆ ಬರ್ಪುಂಡತೆ ಆ ಬ್ರಹ್ಮಾಂಡದ ಉಲೈ ಗರ್ಭೋದಕ ಶಾಯಿ ವಿಷ್ಣು ಪ್ರವೇಶ ಮನ್ಪೇರು ಪ್ರವೇಶ ಮಂತದ ಅರ್ಧ ಬ್ರಹ್ಮಾಂಡನ ಅರ್ನ ಬೆಗರರ್ದು ಫಿಲ್ಮ್ ಅನ್ಪೇರು ಬೆಗರರ್ದ ಜಿಂಜಾದ ಶೇಷನ ಮಿತ್ತು ಜೆಪ್ಪೇರು ಜೆತ್ತದ ಅರ್ನ ಪೊಕ್ಕುಲುರ್ದೊಂಜಿ ತಾವರೆ ಪೂ ಬರ್ಪುಂಡು ಐಟ್ ಬ್ರಹ್ಮನ ಸೃಷ್ಟಿ ಮನ್ಪೇರು 14 ಲೋಕನ ಸೃಷ್ಟಿ ಮನ್ಪೇರು ಅವೇ ಬೊಕ್ಕ ಅವೇ ವಿಷ್ಣು ಕುಡೊಂಜಿ ವಿಸ್ತರಣೆ ಆಪೇರು ಅರೆಗೆ ಪನ್ಪೇರು ಕ್ಷೀರೋದಕ ಶಾಯಿ ವಿಷ್ಣು ಕ್ಷೀರ ಪಂಡ ಪೇರ್ದ ಕಡಲ್ಡ್ ಜೆತ್ತನ ವಿಷ್ಣು ಅವೇ ವಿಷ್ಣು ನಮ್ಮ ಮಾತೇರ್ನಲ್ಲ ಹೃದಯಡ್ ಪರಮಾತ್ಮಾದುಲ್ಲೇರು ಅವೇ ಈತ ವಿಷಯ ಕಲ್ಪದ ಪಂಡ ನುಮತ ಚೈತನ್ಯ ಚರಿತಾಮೃತಾಗ ಕ್ಲಾಸ್ಗೆ ಏನು ನಕ್ಲಿಗೆ ನುಮತ ಗೊತ್ತು ಬೋಡೆ ಕಂಪಲ್ಸರಿ ಈಜಿನ ನನ್ನ ಪೋಪತ್ತೆ ನನ್ನ ಮಧ್ಯಲೀಲಾಗಂತೂ ಪೋನಾಗ ಮಸ್ತ್ ಹೆವಿ ಅವೇ ಪಂಡ ನಮ್ಮ ಬೊಕ್ಕ ಮೈಂಡ್ ಫುಲ್ಲು ಕಂಟ್ರೋಲ್ಡ್ ಬರ್ಪುಂಡು ಪಂಡ ಅಂಚಿನ ಜ್ಞಾನ ಕೊಡ್ತಾರೆ ಅಂಚಿನ ಜ್ಞಾನ ಉಂಟು ಅವೇ ಮಧ್ಯಲೀಲ ಪೋನ ಗೊತ್ತಾಪುಂಡು ನೀನು ಅದೇ ಪಂಡ ಇತ್ತು ಕ್ಲಾರಿಟಿ ಉಂಡು ವಿಷಯ ನಾವು ಗೊಂದಲನೇ ಬರ್ಪುಜಿ ದೇವರು ದಾಯಿತ್ತಂದವೇ ಭಾರಿ ಸ್ಪಷ್ಟವಾದ ಪಂಡ ತತ್ವ ಆತುಂಡು ನೆಟ್ಟು ಚೈತನ್ಯ ಚರಿತಾಮೃತದವೇ ಸುರುತ ಎಲ್ಲ ಅಧ್ಯಾಯ ಅಂಚೆನೆ ಅವು ಜಸ್ಟ್ ಪನ್ಪುನೆ ಅಂಡ ಬೊಕ್ಕ ನನ್ನೆಲ್ಲ ಹೆವಿ ಉಂಟು ಮಧ್ಯಲೀಲ ಅಂತೂ ಅವೇ ಮಸ್ತ್ ವಿಷಯ ಉಂಡು ಒಂಜಿ ವಿಷಯನೇ ಪನ್ಪುನೆ ಇತ್ತು ಅವೇ ಅಂಚದು ಈ ಶ್ಲೋಕ ನಮ್ಮ ಪನ್ಕವೇ ಸಪ್ತಮ ಶ್ಲೋಕೇರ ಅರ್ಥ ಕರಿ ಚಾರಿ ಶ್ಲೋಕೆ ಏತೆ ನಿತ್ಯಾನಂದ ತತ್ವ ಜಾನೆ ಸರ್ವಲೋಕೆ ಅಂಚದು ನಾನು ಅವರ ಪನ್ಪ ಬೊಕ ನಮ್ಮ ಮಾತೆಲ್ಲ ಶ್ಲೋಕ ಪನ್ಕ ಸಪ್ತಮ ಶ್ಲೋಕೇರ ಅರ್ಥ ಕರಿ ಚಾರಿ ಶ್ಲೋಕೆ ಯತೆ ನಿತ್ಯಾನಂದ ತತ್ವ ಜಾನೆ ಸರ್ವಲೋಕೆ ಹರೇ ಕೃಷ್ಣವೇ ಮಾತೆಲ್ಲ ಶ್ಲೋಕ ಪನ್ನೆ ಸಪ್ತಮ ಶ್ಲೋಕೇರ ಕರಿಗಾರಿ ಆರ್ಯತೆ ನಿತ್ಯ ಜಾನೆ
ಸಪ್ತಮ ಶ್ಲೋಕೇರ ಅರ್ಥಕರಿ ಚಾರಿ ಶ್ಲೋಕೆ ಯತೆ ನಿತ್ಯಾನಂದ ತತ್ವ ಜಾನೆ ಸರ್ವಲೋಕೆ. ಸಪ್ತಮ ಶ್ಲೋಕೇರ ಅದೇ ಸಪ್ತಮ ಪಂಡ ಏಳು ಅಂಚದ ನಮ್ಮನೆಕ್ ದುಂಬೆ ಪಂಡದಿತ್ತೆ ಪಂಡ ಚೈತನ್ಯ ಚರಿತಾಮೃತದ ಒಂಜಿನೇ ಅಧ್ಯಾಯ ಆಧ್ಯಾತ್ಮಿಕ ಗುರು ಅದೇ ಉಂಡತೆ ಐತ 14 ಶ್ಲೋಕದ ಅದೇ ಉಂಡ ಮಂಗಲಾಚರಣ ಅಂಚದ ಇತ್ತೆ ಐತ ಆಜಿ ಶ್ಲೋಕದ ವಿಷಯನ ನಮ್ಮ ಈ 4 ಅಧ್ಯಾಯ ಕಲ್ತ ಅಂಚ ಮುಲ್ಪ ಸಪ್ತಮ ಶ್ಲೋಕದ 7ನೇ ಶ್ಲೋಕದ ಅರ್ಥ ಕರಿ ಯಾನ್ ಮನ್ಪು ಅಂತ ಪನೊಂದುಲ್ಲ ಚಾರಿ ಶ್ಲೋಕೆ 4 ಶ್ಲೋಕಲೇಡು ಅವೇ ಪಂಡ 7 ಎನ್ಮ ಒರ್ಂಬ 10 ಅವೇ ಅಂಜದ ಐಟು 4 ಶ್ಲೋಕಲೇಡು ಪಂಡ ಮುಲ್ಪ ಪಂಡರು ಯತ್ತೆ ಐಟ್ ನಿತ್ಯಾನಂದ ತತ್ವ ಆತ ಶ್ಲೋಕಡು ತತ್ವಪಂಥರಿಗೆ ನಿತ್ಯಾನಂದ ತತ್ವ ಪಂಡ ನಿತ್ಯಾನಂದರ್ನ ಮಹತ್ವ ಸತ್ಯ ಜಾನೆ ತಿಳಿಸವಲಿ ಸರ್ವಲೋಕೆ ಪ್ರಪಂಚದ ಆದ್ಯಂತ ಅಂಜದ 7ನೇ ಶ್ಲೋಕನ ದುಂಬುದ 4 ಶ್ಲೋಕಡಿ ಯಾನ ವಿವರಿಸದೆ ಈ ಶ್ಲೋಕಲೆದು ಪ್ರಪಂಚದಾದ್ಯಂತ ಪೂರಲ ಪ್ರಭು ನಿತ್ಯಾನಂದರ್ನ ತತ್ವದ ಕುರಿತು ನಮ್ಮ ತಿರಿಯೋನೋಲಿ ಅವೇ ಆ ವಿಷಯನ ಸ್ವಲ್ಪ ಪನೊಂದುಲ್ಲೇರ ಅಂಚದ